ಓಕೆ ಗಿರ್ಗಿಟ್ ಸೂಪರ್ ಅಂತ ನಿಕ್ಲು ಪನೊಂದು ಉಂಡಾರಂದ ಅಂಚನೆ ಕುಡುಂಜಿ ಸೂಪರ್ ಹಿಟ್ ಕಾನ್ಸೆಪ್ಟ್ ನಿಕಲ್ಲ ಮಾತೇನಲ್ಲ ಕಣ್ಣ ದುಂಬುಕು ಎಲ್ಲಂಚಿ ಫೆಬ್ರವರಿ 14ನೇ ತಾರೀಕು ದಾನೆ ಬರೋದುಂಡು ಗಮ್ಜಾಲ್. ಓಕೆ ಗಮ್ಜಾಲ್ ಪಂಡ ಮೀನಿಂಗ್ ಏರಗಣಲ್ಲ ಗೊತ್ತುಂಡಾ? ದಾದ ಮೀನಿಂಗ್ ಏನೊಂದು ಗಮ್ಜಾಲ್ ಮೀನಿಂಗ್ ದಾದೆ. ಓಕೆ ಅವ್ನು ಬೊಕ್ಕೆಂಕಲ್ನ ಹೀರೋ ಪನ್ಪೇರು ನಿಕ್ಲಿಗೆ ದಾದ ಅಂದು. ಓಕೆ ಕಾರ್ಯಕ್ರಮವನ್ನು ಶುರು ಮಾಡ್ಬೋಗ ವಿಶೇಷವಾದ ನಮ್ಮ ಶೂಲಿನ್ ಫಿಲ್ಮ್ಸ್ ಬೊಕ್ಕ ಮುಗ್ರಡಿ ಪ್ರೊಡಕ್ಷನ್ ಬ್ಯಾನರ್ ದರಿಟ್ಟು ಮೂರ್ತು ಬರಂದುಪ್ಪು ನನ್ನ ಚಿತ್ತನ ಚಿತ್ರ ಗಮ್ಜಾಲ್ ರೂಪೇಶ್ ಶೆಟ್ಟರ್ನ ನೇತೃತ್ವ ನಮ್ಮ ತುಳು ಚಿತ್ರರಂಗ ತುಯಿನ ಚಿತ್ತಿನ ಹಾಸ್ಯ ದಿಗ್ಗಜ ಕಲಾವಿದರು ನವೀನ್ ಡಿ ಪಾಟೀಲ್ರು ಕುಸಲ್ದ ಅರಸೆ ಅಂಚನೆ ಅರವಿಂದ ಬೋಳಾರ್ ಅಂಚನೆ ಆಯ್ತೊಟ್ಟಿಗೆ ಭೋಜರಾಜ್ ವಾಮಂಜೂರು ಮೇಕಲ ಮಾತೇನೊಟ್ಟಿಗೆ ವಿಶೇಷವಾದ ಚಿತ್ತಿನೊಂಜಿ ತಂಡ ನಮ್ಮ ಗಮ್ಜಾಲ್ ಚಿತ್ರ ಅಂಡುಂಡು ಇನ್ನೆತ್ತ ದಿನ ನಿಕಲ ಮಾತೇನ ದುಂಬದಿಗೆ ಟ್ರೈಲರ್ ನಮ್ಮ ಬಿಡುಗಡೆ ಮನ್ಪರೆಲ್ಲ ಈ ಚಿತ್ರದ ಬಗ್ಗೆ ನಿಕ್ಲಿಗೆ ನಿರಂತರವಾದ ನನಾತ್ ಮಾಹಿತಿನ ಕೊರೆಲ್ಲ ಅವಿಡ್ದ ದುಂಬು ನಮ್ಮ ಈ ತುಡಾರ್ ಅರ್ಲಾವನೆತ್ತ ಮುಖೇನ ಕಾರ್ಯಕ್ರಮಕ್ಕೆ ಬಲ್ಪದ ಐಸಿರಣ ದಿಂಜವು ನನ್ನ ಚಿತ್ತನ ಪೊರ್ತು ಅಂಚಾದ ಈ ಪೊರ್ತುಗೆ ಈ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡೆ ಸ್ವಾಗತ ಮಾಡ್ತಂದಲ್ಲ ಸಹ್ಯಾದ್ರಿ ಶಿಕ್ಷಣ ಸಂಸ್ಥೆದ ಚೇರ್ಮನ್ ಆದ ನನ್ನ ಚಿತ್ತನ ಸನ್ಮಾನ್ಯ ಮಂಜುನಾಥ್ ಭಂಡಾರಿ ಸರ್ ದೇದಿದ್ದೀರು ವೇದಿಕೆ ಬರಡು ಅಂಚನೆ ಟ್ರಸ್ಟಿ ಅದು ಪುನಂಚಿತ್ತಿನ ದೇವದಾಸ್ ಹೆಗ್ಡೆ ಸರ್ ಇರ್ಲ ದಯಮಲ್ತ್ ವೇದಿಕೆ ಬರಡು ಅಂಚನೆ ಮ್ಯಾಥ್ಸ್ ಡಿಪಾರ್ಟ್ಮೆಂಟ್ ದ ಹೆಡ್ ಅದು ಪುನಂಚಿತ್ತಿನ ಪ್ರಶಾಂತ್ ರಾವ್ ಸರ್ ಇರ್ಲ ದಯಮಲ್ತ್ ವೇದಿಕೆ ಬರಡು ಪ್ರಸನ್ನ ಭಂಡಾರಿ ಸೆಕ್ರೆಟರಿ ಸರ್ ಇರ್ಲ ವೇದಿಕೆ ಬರಡು ಅಂಚನೆ ನೆತ್ತೊಟ್ಟಿಗೆ ಗಿರ್ಗಿಟ್ ಚಿತ್ರದ ನಾಯಕ ನಿರ್ದೇಶಕ ಅದು ಪುನಃ ನಮ್ಮ ಸೂಪರ್ ಸ್ಟಾರ್ ರೂಪೇಶ್ ಶೆಟ್ಟರ್ಲ ದಯಮಲ್ತ್ ವೇದಿಕೆ ಬರಡು ಅಂಚನೆ ಚಿತ್ರದ ಸಂಭಾಷಣೆ ಬರೆದು ಬಾರಿ ಪುಗಾರ್ತೆ ಪಡೆಯನ ಅಂಚೆತ್ತಿನ ಪ್ರಸನ್ನ ಶೆಟ್ಟಿ ಬೈಲೂರು ದೈದಿದ್ ಇರ್ಲ ವೇದಿಕೆ ಬರಡು ಅಂಚನೆ ನಮ್ಮ ಮಾತಿನಲ್ಲ ಕೆವಿನ್ ಇರ್ಮೆನ್ ಆಪ್ನ ಪೊರ್ಲಗಂಟದ ಮ್ಯೂಸಿಕ್ ದ ವ್ಯವಸ್ಥೆ ಮಲ್ದಿನ ಜಾಯಲ್ ರೆಬೆಲ್ಲೋ ದೈದಿದ್ ವೇದಿಕೆ ಬರಡು ಬಂದು ಕೇನೊಂದಿಲ್ಲ. ಅಂಚನೆ ಈ ಚಿತ್ರದ ಎಡಿಟರ್ ಎಲ್ಲಿ ಪ್ರಾಯುಡು ಬಾರಿ ಮಲ್ಲ ಸಾಧನೆ ಮಾಡ್ತಂದು ನಮ್ಮ ಜವನೆ ರಾಹುಲ್ ವಸಿಷ್ಠ ದಯಮಲ್ತ್ ಸ್ಟೇಜ್ ಬರಡು ವೇದಿಕೆ ಬರಡು ಬಂದಕ್ಕೆ ಏನದಲ್ಲ. ಅಂಚನೆ ನಮ್ಮ ಗಿರ್ಗಿಟ್ ಚಿತ್ರದ ನನ್ನೋಡಿ ಪ್ರೊಡ್ಯೂಸರ್ ಆದಪ್ಪನಾರು ಮಂಜುನಾಥ್ ಅತ್ತಾವರ್ ಸರ್ ಇರ್ಲ ವೇದಿಕೆ ಬರಡು. ಅಂಚನೆ ಗಿರ್ಗಿಟ್ ಚಿತ್ರದ ಅಸೋಸಿಯೇಟ್ ಡೈರೆಕ್ಟರ್ ಆದತ್ತಿನ ರಾಕೇಶ್ ಕದ್ರಿ ವೇದಿಕೆ ಬರಡು ಬಂದಕ್ಕೆ ಏನದಲ್ಲ. ಓಕೆ ಸ್ಟೇಜ್ ನಮ್ಮ ಮಾತ ಗಣ್ಯರು ಉಳ್ಳರು ನಮ್ಮ ತುಳುನಾಡದ ಸಂಸ್ಕೃತಿ ಹೆಂಚ ಅಂದ್ಕೆಂಡ ಅತಿಥಿ ದೇವೋಭವ ಅಂದ್ ಬನ್ಪ ಏನಿತ್ತ ದಿನ ವಿಶೇಷವಾದ ಕುಲ ತೆರೆ ತಗ್ಗಾವದ ಯಾಕಂದ್ಕೆಂಡ ಮಂಜುನಾಥ್ ಭಂಡಾರಿ ಸರ್ಗೆ ನಮ್ಮ ತಂಡದ ಕುಲಕ್ಕೆ ಎನ್ನಕ ಬಾರಿ ಮೋಕೆಡ್ ತುಳು ಭಾಷೆಗೆ ಅಭಿಮಾನದ ಮಿತ್ತು ತುಳು ಚಿತ್ರರಂಗದ ಅಭಿಮಾನದ ಮಿತ್ತು ಅಂಚನೆ ಇಡೀ ತಂಡದ ಅಭಿಮಾನದ ಮಿತ್ತು ಅವು ನಮ್ಮ ಶಿಕ್ಷಣ ಸಂಸ್ಥೆ ಈ ಕಾರ್ಯಕ್ರಮ ಮನ್ಪುಲೆ ಪನ್ಪುನ ನೆಲೆಟೆಂಕ್ಲೆಗೆ ಒಂದು ಅವಕಾಶ ಮಲ್ತು ಕೊಡ್ತಾರೆ ಸುರೂಕಾದ ಮಂಜುನಾಥ್ ಸರ್ಗೆ ಒಂದು ಜೋರಾದ ಕೈತಾಟದ ಗೌರವನಿಗಳು ಕೊರಡು ಬಂದಕ್ಕೆ ಏನೊಂದಲ್ಲ ಅಂಚನೆ ವಿಶೇಷವಾದ ನಮ್ಮ ಇಡೀ ತಂಡದ ಪರವಾದ ಅರೆನ ಆತ್ಮೀಯವಾದ ಮೋಕೆಡ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಲ್ಲ ರೂಪೇಶ್ ಶೆಟ್ಟರ್ ಅರೆಗೆ ಹೂಗುಚ್ಚನ ಕೊರೆದು ಮೋಕೆಡ್ ಎದಕ್ಕೂ ನೋಡಿ ಪನ್ನದಕ್ಕೆ ಏನೊಂದಿಲ್ಲ. ಅಂಚನೆ ವಿಶೇಷವಾದ ನಮ್ಮೊಟ್ಟಿಗೆ ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ಜೊತೆ ಒಂದಿಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ. ನಮ್ಮ ಚಿತ್ರಡ್ ಬಾರಿ ಪ್ರಮುಖವಾಯಿನ ಪಾತ್ರನ ಮಲ್ತನಾರು ಈ ತುಳು ಚಿತ್ರರಂಗ ತುಯಿನ ಚಿತ್ರನೊಂಜಿ ದಿಗ್ಗಜ ಕಲಾವಿದೆ ಪಣದಂಡ ಅವು ಕುಸಲ್ದ ಅರಸೆ ನವೀನ್ ಡಿ ಪಡೀಲ್ರೆ ನಮ್ಮೊಟ್ಟುಗೊಳ್ಳರೆ ಅರೆಗೆ ಪೂಗುಚ್ಚದೊಟ್ಟಿಗೆ ಆತ್ಮೀಯ ಬದ್ದು ಮೋಕೆಡೆದು ಕೊನೊಂದಿಲ್ಲ. ಅಂಚನೆ ನಮ್ಮ ಸಹ್ಯಾದ್ರಿ ಶಿಕ್ಷಣ ಸಂಸ್ಥೆದ ಅಂಚನೆ ವೇದಿಕೆ ನಮ್ಮೊಟ್ಟು ಗೊತ್ತಿನ ಮಾತ ಗಣ್ಯರಿಗ್ಲ ಹೂಗುಚ್ಚದ ಗೌರವ ನಮ್ಮ ಸಂದಾಯ ತಮ್ಮಲ್ ತಂದಿಲ್ಲ. ಪ್ರಸನ್ನ ಶೆಟ್ಟಿ ಬೈಲೂರು, ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು, ರಾಹುಲ್ ವಸಿಷ್ಠ, ಮಂಜುನಾಥ್ ಅತ್ತಾವರ್ ಅಂಚನೆ ರಾಕೇಶ್ ಕದ್ರಿ. ಸಲ್ಮೇಲು ನನ್ನ ದುಂಬುಗು ಕಾರ್ಯಕ್ರಮದ ಒಂಜಿ ಪ್ರಧಾನಂಗದಾದ ಅಂದ್ಕೆಂಡ ದೀಪ ಪ್ರಜ್ವಲನೆ ತುಡಾರ್ ಅರ್ಲವನೆತ್ತ ಒಟ್ಟಿಗೆ ಬಲ್ಪುದಾಯಿಸಿರನ್ ಈ ಟ್ರೈಲರ್ ಲಾಂಚದ ಕಾರ್ಯಕ್ರಮದ ಕೊರಡು ಪಣದ ವೇದಿಕೆಡತ್ತಿನ ಗಣ್ಯರ್ನ ಪರವಾದ ಸನ್ಮಾನ್ಯ ಮಂಜುನಾಥ್ ಭಂಡಾರಿ ಸರ್ ಇರಡ ವಿನಂತಿ ಮಾಡ್ತಂದಿಲ್ಲ ಇರ್ನ ಒಟ್ಟಿಗೆ ವೇದಿಕೆ ಎಡತಿನ ಮಾತಿರ್ಲ ಕೈತಾಂಗನ ಕೊರಡು ನಮ್ಮ ಚಿತ್ರದ ಸಂಗೀತ ನಿರ್ದೇಶಕರು ಜಾಯಲ್ ರೆಬೆಲ್ಲೋ ದೆಮಲ್ತ್ ವೇದಿಕೆ ಬರಡು. ತುಡಾರು ಅರ್ಲವನೆತ್ತ ಒಟ್ಟಿಗೆ ನಮ್ಮ ಬಲ್ಪುದ ಹೆಸರನ್ನು ತುಂಜಾಯ ಅವರೆಲ್ಲ
ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಪಣದಾಂಡ ಕತ್ತಲೆಡ್ದು ಬಿಳ್ಪುದಡೆ ಕೊನಪುನಂಚುತ್ತಿನ ಜ್ಞಾನಮಯವಾಯನಂಚುತ್ತಿನ ಪ್ರದೀಪ ಅವು ತುಡಾರಿಗೆ ಇನಿತ ದಿನ ಈ ಎತ್ತರದ ಮಿತ್ತ ಚಾಬಡ್ಡು ಸನ್ಮಾನ್ಯ ಮಂಜುನಾಥ್ ಭಂಡಾರಿ ಸರ್ನ ಅಮೃತ ಹಸ್ತಡು ಅರ್ಲೊಂದೊಂಡು ಸಿರಿತೊಡರು ಒಂದು ಇಡೀ ಗಂಜಾಲ ಚಿತ್ರತಂಡಗೆ ಗೇನದ ತುಡರಾಬಡ್ ಐಸಿರದ ತುಡರಾಬಡ್ ಚಿತ್ರ ಯಶಸ್ವಿ ಆಪಿನ ಗೆಲ್ಮೆದ ತುಡರಾಬಡ್ ಪನ್ಪುನಂಚುತ್ತಿನ ಸದಾಶಯನ ಸೇರ್ತಿನ ಮಾತ ಬಂದುಲ್ನ ದುಂಬದಿಕ್ಕೆ ದಿಡ್ಡೊಂದು ವೇದಿಕೆಡು ಪಂಚ ನಿನ್ನೆ ಐನು ನಿನ್ನೆ ತುಡರನು ಐನು ಶಕ್ತಿಲ್ನ ದೇವತಕ ಬಾದ ನಮ್ಮ ಅರ್ಲಾ ಬಂದುಲ್ಲ ವೇದಿಕೆಡತ ನಂಚಿತಿನ ಮಾತ ಗಣ್ಯರ್ಲ ಕೈತಾಂಗನ ಕೊರದು ನಮ್ಮೊಟ್ಟಿಗೆ ಜೊತೆ ಬಂದುಲ್ಲರು ಮೇಲು ಅಂಚೆ ಆಬಾ ಒಂದು ಪನೊಂದುಲ್ಲಾರೆ ಈ ಚಿತ್ರಲ ನಮ್ಮ ಸಂಭಾಷಣೆ ಬರೆತಿನಾರೆ ಆಬಾವುದಾರೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ಗಿರ್ಗಿಟದ ಸಂಭಾಷಣಕಾರರೆ ಅಂಚನೆ ನನ್ನ ದುಂಬಗು ಸಭಾ ಸಂಪ್ರದಾಯದ ಅಂಚನೆ ತುಡಾರನ್ ಅರ್ಲಾದ್ ವೇದಿಕೆಡ್ ಬಲ್ಪುದ ಐಸಿರಣದ ಇಂಜಯನ್ ಅಂಚೆತ್ತಿನಾರು ಈ ಶಿಕ್ಷಣ ಸಂಸ್ಥೆದ ಚೇರ್ಮನ್ ನಮ್ಮನ ಮಾತಿನಲ ಮಾರ್ಗದರ್ಶಕರು ಆದರಣೀಯರಾದ ಪುನಂಚಿತ್ತಿನ ಮಂಜುನಾಥ್ ಭಂಡಾರಿ ಸರ್ ಒಂಜಿ ರೆಡ್ ಶುಭ ಹಾರೈಕೆ ಇಡೀ ಚಿತ್ರತಂಡಗಿರು ಮಲ್ಪುಡು ಬಂದಕ್ಕೆ ಏನೊಂದಿಲ್ಲ. ಸಹ್ಯಾದ್ರಿ ಕಾಲೇಜಿಡು ಸುಮಾರು ಸಿನಿಮಾ ಶೂಟಿಂಗ್ ಆದಿತ್ತು ಅಂಡ ಸುರುತ್ತ ಬಾರಿ ಫಸ್ಟ್ ಟೈಮ್ ಅದು ಒಂಜಿ ಫಿಲ್ಮ್ದ ಟ್ರೈಲರ್ನ ಮುಲ್ಪ ರಿಲೀಸ್ ಮಲ್ತೊಂದುಲ್ಲೇರು. ಈ ಸಿನಿಮಾದ ಪೂರಾ ಆ್ಯಕ್ಟರ್ಸ್ ಉಪ್ಪು ಪ್ರೊಡಕ್ಷನ್ ಉಪ್ಪು ಅತ್ತಂಡ ಅಕಲ ಕಲಾವಿದರು ಪೂರರೆಗ್ಲ ಸಹ್ಯಾದ್ರಿ ಸುಮಾರು ವರ್ಷೋಡ್ದಿಂಚಿ ಅಕಲ ಬತ್ತು ಪೋಪಿನ ಜಾಗ ಅಂಚಾದ ಅಕಲಿನ ಈ ಚಿತ್ರ ಎಡ್ಡೆಡು ನಡಪಡು ಆ ರೀತಿ ಅಕಲ್ನ ಪಿರೋದ ಫಿಲ್ಮ್ ಆಯ್ನಂಚಿನ ಗಿರಿಗಿಟ್ಟು ನಡತಂಡ ಐಡ್ಲ ಎಡ್ಡೆಡು ಆವಾರ್ಡ್ ಪಂಡದು ದೇವಡ ನಟ್ಟೊಂದು ನಿಕ್ಲ ಪೂರ ಶುಭಾಶಯನ ಕೊರೊಂದುಲ್ಲೆ ಎಡ್ಡೆ ಔಟ್. ಥ್ಯಾಂಕ್ಸ್. ಸೋಲ್ಮೇಲು ಪುರ್ಲುದ ರೆಡ್ ಪಾತೆರ ಐಟ್ ಸಾವಿರ ಸಂದೇಶ ಸಾವಿರ ಶುಭ ಹಾರೈಕೆ ಇರ್ನ ಪಾತೆರಗ ಅಶ್ವಿನಿ ದೇವತೆಲ ಅಸ್ತು ಒಂದು ಪನ್ನಡ ಪನ್ಪನ ಆಶಯನ ದುಂಬುದಿ ಒಂದು ಇರಗೆ ಇಡೀ ತಂಡದ ಪರವಾದ ಬೊಕ್ಕರ ತೆರೆತಗ್ಗ ಒಂದು ತೆದಿದೊಂಜಿ ಮಲ್ಲ ತಾಟಿದ ಗೌರವನ ಬೊಕ್ಕರ ಯಾಚನೆ ಮಂತೊಂದುಲ್ಲ. ಸೋಲ್ಮೇಲು ಥ್ಯಾಂಕ್ ಯು. ಅಂಚನೆ ನನ್ನ ದುಂಬುಗು ನಮ್ಮ ಮಿತ್ತ ಚಾವಡ್ಡು ವೇದಿಕೆಡು ಉಪ್ಪುನಾರು ನವೀನ್ ಡಿ ಪಡಿಲ್ ತುಳು ಚಿತ್ರರಂಗ ಮಾತ್ರ ಇಡೀ ನಮ್ಮ ತುಳುವೆರ್ನ ಇಲ್ಲದ ಮನೆ ಮಾತೊಂದು ಪನ್ಪನ ರೀತಿಡ್ ಹಾಸ್ಯದ ಪೊರ್ಲ ಗಂಟದ ಪಾತೆರದೊಟ್ಟಿಗೆ ನಮ್ಮೊಟ್ಟಿಗೆಲ್ಲೇರು. ಅಂಚನೆ ವಿಶೇಷವಾದ ಕೊರೋನಾಗೆ ವ್ಯಾಕ್ಸಿನ್ ಬೈದೇನೆ ಅಂಡ ಈ ಗಮ್ಜಾಲ್ ಚಿತ್ರತು ಎರಡ ಐಟ್ ತೆಲಿಪುನ ವ್ಯಾಕ್ಸಿನ್ ಆರ್ನಿಕ್ಲೆ ಮಾತೆರ್ಗ್ಲ ಕೊರ್ರಲ್ಲೇ ರಾತು ಪೊರ್ಲಗಂಟದ ಪಾತ್ರನ್ಲ ಮಂತದೇರು ಅಂಚಾದ ಇತ್ತೆ ಆರ್ನ ಒಂಜಿ ರೆಡ್ ಕುಸಾಲು ಕುಸಿಲ್ದ ಪಾತೆರ ಐತೊಟ್ಟಿಗೆ ಎಡ್ಡೆಪ್ಪದ ಪಾತೆರ ನಿಕಲ ಮಾತೆನ ದೊಂಬದಕ್ಕೆ ದಿಯೋಡು ಬಂದ ಅಡಕೆ ಅನ್ನೊಂದಿಲ್ಲ. ಈಶ್ವರ ಅಳಿಯಂದ್ರ ಎನ್ನ ಮೋಕೆದ ದೇವೇರ್ ಲೆಕ್ಕಂತಿನ ಸಯ್ಯದ್ ರೆಡ್ಡಿ ಕಲ್ಪನಂಚಿನ ಮೋಕೆದ ಎನ್ನ ಜೋಕುಲೆ ಅಂಚನೆ ಎಂಕಲ್ ಅನ್ನೆ ಮಂಜುನಾಥ್ ಅನ್ನೆ ಪೂರಾ ಕಲಾವಿದರಿಗೆ ಆನೇಡು ದಿನ ಮುಟ್ಟಲಂಜಿ ಪ್ರೋತ್ಸಾಹ ಕೊಡ್ದು ಈತ ಬಿಸಿ ತಿನ್ನಲ್ಲ ಮುಲ್ತ ಜಾಲಡ್ ಅವೇತೋ ಚಿತ್ರತಂಡಗ ಚಿತ್ರೀಕರಣ ಮಲ್ಪೇರ ಅವಕಾಶ ಮಂತು ಕೊಡ್ತೀನಿ ಮಾಮಲ್ಲ ಮನಸ್ಸದ ಅನ್ನೆ ಎಂಕಲ್ಲ ಮಂಜುನಾಥ್ ಸರ್ ಅಂಚ ಅರೆಗ್ ಎಂಕಲ್ಲ ಗಮ್ಜಾಲ್ ತಂಡದ ಪರವಾದ ಎನ್ನ ಪರವಾದ ಒಂಜಿ ಎಂಕ್ ಮೋಕೇಡ್ ನಿಕುಲಕ್ಲೆ ಒಂಜಿ ತಾಟಿದ ಮುಖಾಂತರ ಆಶೀರ್ವಾದ ಮಲ್ಪಡ್ದೆ ಬನ್ನಗ ಒಂಜಿ ವಿದ್ಯಾಸಂಸ್ಥೆನ ನಡಪುನದಲ್ಲ ಅದು ಸುಲಭದ ಬೇಲತ್ ಅವಳ ಈ ಮೂಲೆಡು ಇತ್ತ ಪೇಂಟದ ಲೆಕ್ಕಾತ ಎಂಕಲ್ ಅಡ್ಡ್ಯಾರು ಅಣ್ಣ ಅಪ್ಪಗ ಎಂಕಲೊಂಜಿ ಎನ್ನ ಪಡಿಲ್ ಮುಟ್ಟ ಮುಲ್ಪನೆ ಮುಲ್ಪ ಆತು ಬೆಳವಣಿಗೆದ ಜಾಗೆತ್ ಎನ್ ದಯ ಪನ್ಪೆಂದು ಬನ್ನಾಗ ಆರೊಂಜಿ ಕಲಾ ಪ್ರೋತ್ಸಾಹಕ್ಕಿರ್ ಎಂಕಲ ಗಮ್ಜಾಲ್ ಈ ಚಿತ್ರನು ಮುಲ್ಪ ಟೀಸರ್ ರಿಲೀಸ್ ಮಲ್ಪೇರ ಒಂಜಿ ಜಾಗೆ ಕೊಡ್ತೀನಿ ಒಂಜಿ ಮಲ್ಲ ಮನಸರ್ನ ಗಮ್ಜಾಲ್ ಪಂಡಂದಾಂಡ ಇತ್ತ ಬಗ್ಗೆ ಪೂರ ರೂಪೇಶ್ಗ್ಲ ಬರಿತಿನ ಎಂಕಲ್ನ ಪ್ರಸನ್ನರೆಗ್ಲ ಗೊತ್ತುಂಡು ಅವು ತೂಲೆ ಚಿತ್ರಡು ಆ ರೀತಿ ಮೂಡ್ದು ಬೈದಿನ ಬಣ್ಣದು ಯಾನೊಂಜಿ ಅಪ್ಪ ಕೊರೋನಾದ ಟೈಮುಲ ಕಂಪ್ಲೀಟ್ ಸೀಕದ ಲೆಕ್ಕಲ್ಲ ಆತೆ ಆ ಸೀಕದನೇ ರೋಲ್ ಎಂಕಾಯ ಕೊಡ್ತಿ ಏನು ಸೀಕದ ಲೆಕ್ಕನೇ ಮಲ್ತದೆ ಅನ್ನಕ್ಕೆ ಜೀವ ಕೊಡ್ತೆ ಅಂಚದು ಪುನಗ ಪಾತ್ರ ಎಂಕ್ ಅಂಚಿನ ಪ್ರತಿ ಕನಕ ಮಸ್ತ್ ಎಡ್ಡಾಪುಂಡು ಮರಲು ಕಟ್ಟುನ ಟೈಮುಡು ಒಂಜಿ ಟೈಮುಡು ಕಟ್ಟದ 34 ವರ್ಷ ನಿಂಕ ರಂಗಭೂಮಿಡು ಅಭಿನಯ ಮಲ್ 17ನೇ ವರ್ಷಡು ಬೈದೇನು 34 ವರ್ಷಡು ಬೇತೆ ಬೇತೆ ವೇಷ ನಾಟಕಡ್ ಕಟ್ಟದೇನು ಅಂಡ ಚಿತ್ರರಂಗೋಡು
ಬೇತೆ ಬೇತೆರಿದ್ದ ವೇಷವನ್ನು ಪಾಡ್ರೆ ಅವಕಾಶ ಮಂತ್ ಕೊರ್ಪುನ ಈ ಜೋಕುಲಿಗೆ ಯಾನು ಚಿರಋಣಿ ಆದುಲ್ಲೆ ದಯಪನಗ ಒಂಜೇ ಫಾಂಟಡ್ ಅಂಕ ಪೋಯರ ಮನಸ್ಸಿಜ್ಜಿ ನಮ್ಮ ಚಿತ್ರರಂಗ ನನ್ನಾತ್ ಮಿತ್ತು ಬರೋಡು ದಯಪಣ್ಣಗ ಹಾಸ್ಯದೊಟ್ಟಿಗೆ ಸಮಾಜಗೆ ಸಂದೇಶ ಕೊರಪುನಂಚಿನ ಕಾನ್ಸೆಪ್ಟನ್ನು ಪತ್ತು ಚಿತ್ರರಂಗ ಬತ್ತಂದಾಂಡ ಐಟ್ ನಂಗೆ ಎಡ್ಡೆಂತಿನ ಪೆಜಿದು ನಮ್ಮ ಸಾಮಾಜಿಕ ಕಳಕಳಿಕೆ ಜೋಡಣೆ ಮಲ್ಪೆರಾಪುಣ ಅಂಚ ಅದು ಪುನಗ ಆ ವಿಷಯನು ರೂಪೇಶ್ ನಕುಲೊಂಜಿ ಒಂಜಿ ಆನ್ಲೈನ್ ಸಬ್ಜೆಕ್ಟ್ನ ಮಾಸ ಜಿಂಜಾದು ಐಕ್ ಬಾರಿ ಒಂಜಿ ಪುಷ್ಟಿ ಕೊಡ್ದು ಈ ಗಮ್ಜಾಲ್ನ ಒಂಜಿ ಟಿಕೆಟೆಡ್ ರಡ್ ಒಂಜಿ ಸಿನಿಮಾನು ಕಥೆನು ತೂಪುನಂಚಿನ ಅವಕಾಶ ಅವಲ ಈ ಕೊರೋನಾದ ಟೈಮುಡು ಎಂಗ್ಲೇ ಬೇಲೆಲ್ಲ ಇಜ್ಜಾಂಡು ಒಂದು ಬೇಲೆಲ್ಲ ಕೊರಿಯರು ಬೊಕ್ಕ ಕೊರೋನಾ ಆಯ್ ಬೊಕ್ಕದ ಫಸ್ಟ್ ಸಿನಿಮಾ ಅಂದು ಪಂಡಲ ತಪ್ಪ ಒಂದು ಎಂಗ್ಲ ಚಿತ್ರರಂಗ ರಿಲೀಸ್ ಆಪುನ ಗಮ್ಜಾಲ್ ಅವಲ 5 ವರ್ಷ ಅಂಡಿಗೆ ನಮ್ಮ ಚಿತ್ರರಂಗಗೂ ರೂಪೇಶ್ ಪಂಡೇರು ತಮ್ಮ ಲಕ್ಷ್ಮಣ ಡೀಟೇಲ್ಸ್ ಇತ್ತು ಅವಲ ಎನ್ನದಂಗಡಿ ಫಸ್ಟ್ ಸಿನಿಮಾ ನಮ್ಮ ತುಳುತ ಫಸ್ಟ್ ಕೊರೋನಾ ಆಯ್ಬಕ್ಕ ರಿಲೀಸ್ ಆಪುನ ಚಿತ್ರ ಪಂಡ ಗಮ್ಜಾಲ್ ಅಂಜದ ಪುನಕ ನೆಕ್ ನಮ್ಮ ಸರ್ವಧರ್ಮದ ಅಭಿಮಾನಿ ನಕಲ್ನ ಆಶೀರ್ವಾದ ಖಂಡಿತ ಉಂಡು ಅಂಜದ ಎಂಗಳು ಗೆಂದುವ ಬನ್ಪುನ ಆ ನಂಬಿಕೆಲೆ ಎಂಕ್ಲೆಗೊಂಡು ಎಂಗಳ ತಂಡಗೊಂಡು ನಿಕ್ಲು ಐನ ಪ್ರಚಾರ ಕೊರೋಡು ದಯಪನ್ನಗ ಇತ್ತೆ ಪ್ರಚಾರ ಡೊಪ್ಪುನ ಬಂಡ ಮೊಬೈಲ್ ಪೆಟ್ಟಿಗೆ ಈ ಪೆಟ್ಟಿಗೆಟ್ ನಿಕುಲು ಏತೆಂಕ್ಲೆ ಪ್ರಚಾರ ಕೊರ್ಪಾರು ಎಂಕುಲು ಆತು ಬದುಕುವ ಎಂಕ್ಲೆಡ್ದು ಹೊಸ ಕಾನ್ಸೆಪ್ಟ್ ನಿಕ್ಲೆದ್ರು ಬರೆಯರ ಸಾಧ್ಯತೆ ಉಂಟು ಐಕ್ ನಿಕುಲು ಎಂಕಲ ಫುಲ್ ಸಪೋರ್ಟ್ ಎಂಕಲ್ಲ ಗಮ್ಜಲ್ ತಂಡ ಗುಪ್ಪುಡು ದಯಪಣ್ಣಗ ಬಡಾವುದ ಪೊರ್ತು ಹೆಚ್ಚ ಪಾತಿರುಜಿ ಹಾಸ್ಯಪುರ ಎಂಕಲ ಸಿನಿಮಾ ಉಂಡು ಬತ್ತದು ತೂಲೆ ನಮಸ್ಕಾರ ಮಾತಿರೆಗಲ ದೇವರೆಡ್ಡೆ ಮಲ್ಪಡು ಎಡ್ಡ ಕಲ್ಪುಲೆ ಜೋಕುಲ ಈ ಮೊಬೈಲ್ದ ದಿಸೆಟ್ರೆ ನಿಕುಲು ಎಡ್ಡ ಕಲ್ಪುಲೆ ಈ ಸಹ್ಯಾದ್ರಿ ಕಾಲೇಜಿಗೆ ಕಲ್ಪನ ಜೋಕುಲು ಸಹ್ಯಾದ್ರಿ ಕಾಲೇಜಿಗೆ ಪುದರ ಬರ್ಪುನಂಚಿನಂಜಿ ಆ ಒಂಜಿ ನಿಕುಲು ಸಾಧನೆ ಮಲ್ತಾರಂದಂಡ ಮಂಜುನಾಥ್ ಸರ್ಗೆಲ್ಲ ಖುಷಿ ಆಪುಂಡು ದೇವರೆಡ್ಡೆ ಆಲ್ಪಡ್ ಜೈ ಹಿಂದ್ ಜೈ ಕರ್ನಾಟಕ ನಮಸ್ಕಾರ. ಕುಸಲ್ದಾರಸನ ಪಾತೆರ ಪಂಡದಾಂಡ ವಂಚನೆ ದಾಗಿಂದ್ಕಂಡ ಅವರ ಮಾತೇನಲ್ಲ ಮೈ ಮನಸ್ಸು ಇರ್ಮನ ಹಾಪುಂಡು ಅಂಚನೆ ಪಾತ್ರಡು ಪರಕಾಯ ಪ್ರವೇಶ ಮನ್ಪುನ ಅಂಚೆತ್ತಿನ ಒಂಜಿ ಚಾಕಚಕ್ಯ ತೊಪ್ಪುನ ಒಂಜಿ ಬಾರಿ ಪ್ರಬುದ್ಧ ಕಲಾವಿದೆ ತುಳುನಾಡು ತುಯಿನಂಚೆತ್ತಿನ ಅರ್ನ ಕಲಾ ಸೇವೆ ದಿಗ್ದಿಗಂತಡು ಪಸೆರಂದು ಪಡ ಪಂಪುನ ಸದಾಶಯದೊಟ್ಟಿಗೆ ಅರೆ ಕೊಂಚ ಮಲ್ಲ ತಾಟಿದ ಗೌರವ ಮಾತೆಲ್ಲ ಕೊರಡು ಬಂದ ವಿನಂತಿ ಮಾಡ್ತಂದಲ್ಲ ಸೊಲ್ಮೇಲು ವಿಶೇಷವಾದ ನಮ್ಮ ಮಂಜುನಾಥ್ ಭಂಡಾರಿ ಸರ್ನ ಮಿಸಸ್ ನಮ್ಮ ಎದುರುಲ್ಲಿರದ ಎದಿರ್ಲ ವೇದಿಕೆ ಬರಡು ಬಂದಕ್ಕೆ ಅನ್ನೋದಲ್ಲ ಸಹಧರ್ಮಿಣಿ. ಓಕೆ ಕಾರ್ಯಕ್ರಮದ ಪ್ರಧಾನ ಅಂಗಾಗಿತ್ತ ಬರೋದಿಲ್ಲ ಟ್ರೈಲರ್ ಬಿಡುಗಡೆ ಆಯ್ತು ದುಂಬು ನೆಕ್ಲೆಗ್ ಮಾತಾಡಿಗೆ ಒಂದು ಜಾತಿ ಮಾಹಿತಿನ ತೆರಿಪಾವಡು ದಾಗಿಂದ ಕೆಂಡ ತುಳು ಚಿತ್ರರಂಗಗ್ ಈ ಸರ್ತಿ 5ನೇ ವರ್ಷ ಬಂಗಾರದ ಪರ್ಬಾದ ನಮ್ಮ ಪನ್ಪ ಸ್ವರ್ಣ ಸಂಭ್ರಮ ಅಂಚಾದ್ 5ನೇ ವರ್ಷ ಎಲ್ಲಂಜಿ ಫೆಬ್ರವರಿ 14ನೇ ತಾರೀಕು ದಾನಿ ಸುರೂತ ಚಿತ್ರ ಎನ್ನ ತಂಗಡಿ ಬಿಡುಗಡೆ ಆದ ಸರಿಯಾದ 5 ವರ್ಷ ದಿಂಜೊಂದುಂಡು ಐತ ಒಟ್ಟಿಗೆ ಒಂಜಿ ಸಂತಸದ ವಿಚಾರದ ಕೆಂಡ ಗಮ್ಜಾಲ್ ಚಿತ್ರಲ ಅವೇ ದಿನ ಬಿಡುಗಡೆ ಆವೊಂದುಂಡು ಒಂದು ಇತ್ತೆ ಒಂಜಿ ಮಲ್ಲ ಸಮಸ್ಯೆ ದಾದಂತ ಕೆಂಡ ಕೊರೋನಾದ ಸಮಸ್ಯೆ ಉಂಡು ಅವು ಮುಗಿಯೊಂದು ವ್ಯಾಕ್ಸಿನೇಷನ್ ಬೈದಂಡು ಎಂಕ್ಲೆ ಮಾತಿನಲ್ಲ ಮನಸ್ಸುಂಡು ಟಾಕೀಸ್ಗೆ ಜನ ಬರುವೆರ ಫಿಲ್ಮ್ ರಿಲೀಸ್ ಆಂಡಲ್ಲ ಅಂದ್ ಆ ಪೊರ್ತುಗಲ ಧೈರ್ಯದ ತಂದು 5ನೇ ವರ್ಷದ ಅಂದುವೆ ದಿನತ್ತಾನೆ ಫಿಲ್ಮ್ ಬಿಡುಗಡೆ ಮನ್ಪಡುವಂತ ಧೈರ್ಯನ ದೊತ್ತೊಂದು ನಾರಿಂಕಲ್ನ ಚಿತ್ರದ ರೂಪೇಶ್ ಶೆಟ್ರ್ ನಿಜವಾದ ಗೊಂಜಿ ಮಲ್ಲ ಅಭಿನಂದನೆ ಪೊರ್ತುಗ ನಮ್ಮ ಸಲ್ಲಿಕೆ ಮನ್ಪಡೆ ಆತಂದ್ರೆ ಅಂಚನೆ ಗಿರ್ಗಿಟ್ ಚಿತ್ರ ನಿಕುಲ್ ಮಾತೆರ್ಲ ತೂತಾರು ಮಾತ ತುಳುವೆರ್ನ ಇಲ್ಲಗೆ ಮುಟ್ಟು ದಿನ ಚಿತ್ರವು ತುಳು ಚಿತ್ರರಂಗಡ ಒಂದು ಜಪವಾದ ತಂದಾದಂದು ಕೆಂಡ 14-15 ಥಿಯೇಟರ್ ಉಪ್ಪುನು ಪಾಡ್ನೆಗೆ ಆಸೆಪೇರ ಬರುವ ಅಂದು 14-15 ಥಿಯೇಟರ್ ಉಪ್ಪುನ ತುಳು ಚಿತ್ರರಂಗಡ್ 14 ದೇಶಗೂ ಗಿರ್ಗಿಟ್ ಚಿತ್ರಣ ಕೊಂತಿನ ಅಂಚೆತ್ತಿನ ಒಂಜಿ ಮಲ್ಲ ತಾಕತ್ ಉಪ್ಪನ ಅಂಚೆತ್ತಿನ ಮಲ್ಲ ಒಂಜಿ ಪ್ರಸಿದ್ಧಿ ಪಡೆಯನ ಅಂಚೆತ್ತಿನ ವ್ಯಕ್ತಿ ಅವು ನಮ್ಮ ರೂಪೇಶ್ ಶೆಟ್ರ್ ಆ ಚಿತ್ರತಂಡದ ನಾಯಕ ನಟಿಯಾದ ಇಡೀ ಚಿತ್ರದ ರೂವಾರಿ ಆದ ಆಯ್ತೊಟ್ಟಿಗೆ ದಾಖಲೆದ ಕಲೆಕ್ಷನ್ ಇಡೀ ನಮ್ಮ ತುಳು ಚಿತ್ರರಂಗಡ ಹೆಂಚಿನ ಪುರ ಒಂಜಿ ಸಾಧನೆ ಅಂತ ನಾವೇನು ಪೂರ ಧೂಳಿಪಟ ಮಲ್ತದ್ದು ಅಗ್ರಪಂತಿಡ ಬರ್ತದೆ ಉಂತು ದಿನ ಅಂಚಿತ್ತಿನ ಒಂಜಿ ಚಿತ್ರ ಅಂದ ಪನಲ್ಲಿ ಅಂಚನೆ ಈ ಸರ್ತಿ ನಮ್ಮ ಥಿಯೇಟರ್ಗೆ ಜನ ಬರ್ಪುಜಿ ಮನ್ಪಿನ ಸಮಸ್ಯೆ ಗೊತ್ತುತ್ತನಲ್ಲ ಥಿಯೇಟರ್ಗೆ ಜನ ಬರಡು ತುಳು ಚಿತ್ರಣ ತೂವೋಡು ಪನ್ಪನಲ್ಪ ಸುರೂತ ಪೆಜ್ಜಿನ ಈ ಟೈಮ್ ರಿಸ್ಕ್ ಇದೆ ತಂದು ಒಂಜಿ ಸ್ಟೆಪ್ ದುಂಬುದಿದ್ದು ಒಂಜಿ ಸಾತು ಕೊರ್ಪನ ಅಂಚಿತ್ತಿನ ಮಲ್ಲ ಮನಸ್ಸನ್ಲ ಈ ಗಮ್ಜಾ ಚಿತ್ರಣದ ಮುಖೇನಾರು ಮಲ್ತೊಂದುಲ್ಲೇರು ಆಯ್ತ ಒಟ್ಟಿಗೆ ಚಿತ್ರಡ್ ನಾಯಕ ನಟಿಯಾದ ನಿರ್ದೇಶಕಿಯಾದ ತನ್ನ ಮಾತ ಕಲಾ ನೈಪುಣ್ಯತೆಲ್ಲ ದುಂಬುದೀತೇರು ನೆಂಚಾದ ನಿಕಲ ಮಾತೇನಲ್ಲ ಆಶೀರ್ವಾದಿ ಚಿತ್ರತಂಡ ಗಿಪ್ಪಡು ಮನ್ಪನ ಅಂಚಿತ್ತಿನ ಉಡಲ್ದ ಇಂಗಿತನ ಸುರುಕಾದತಿ ಒಂದು ಇತ್ತೆ ನಮ್ಮ ಈ ಕಾರ್ಯಕ್ರಮದ ಪ್ರಧಾನ ಅಂಗ ಬರೋದಿಲ್ಲ ಟ್ರೈಲರ್ ಬಿಡುಗಡೆ ಅಂಚಾದ ಐಕ್ ಒಟ್ಟು 3 ಜನ ಸ್ಪೆಷಲ್ ಗೆಸ್ಟ್ ನಾರು ಇನ್ವೈಟ್ ಮಲ್ಪ ಬಂತೀರಿ ಒಲ್ಲ ತೋಜೊಂದುಜ್ಜೇರಿ ಏರ್ದಾದ ಅಂದ್ ಅಂಚಾದ ಎಂಕಲದಾಲ MC ಮಲ್ಪನಾಗ್ಲೇ ಡೀಟೇಲ್ ಕೊರ್ತುಜೇರಿ ಅಂಚಾದ ವಾರ್ಡನ್ ಏನ್ ಮೈಕ್ ಕೊರ್ಪ ಏರನ್ಲೇ ಇದ್ದೀರಿ ಉಲ್ತು ಬರ್ಪೇರು ದಾದು ಬರ್ಬೇರಿ ಹಿಂಗೆ ಗೊತ್ತುಜ್ಜಿ ಅಂಚಾದ ರೂಪೇಶ್ ಶೆಟ್ರಿಗೆ ಏನ ಮೈಕನ್ನ ಹ್ಯಾಂಡ್ ಓವರ್ ಮಾಡ್ತಂದಿಲ್ಲ ಒಂದು ಜೋರಾದ ಕೈತಾಟಿ ಬರಲಿ ಮಾತೆಲ್ಲ ಓಕೆ ಸುರುಗಾದ ಬೈದಿನಂಚಿನ ಮಾತ ಅಣ್ಣನಗ್ಲಿಗೆ ಅಕ್ಕನಗ್ಲಿಗೆ ಅಮ್ಮನಗ್ಲಿಗೆ ಆಂಟಿನಗ್ಲಿಗೆ ಅಂಕಲ್ನಗ್ಲಿಗೆ ಅಜ್ಜನಗ್ಲಿಗೆ ದೊಡಪನಗ್ಲಿಗೆ ಚಿಕ್ಕಪ್ಪನಗ್ಲಿಗೆ ಮಲ್ಲಗ್ಲಿಗೆ ಎಲ್ಲಾಗ್ಲಿಗೆ ಇಲ್ಲದಗ್ಲಿಗೆ ಬರಿದಲ್ಲದಗ್ಲಿಗೆ ಮಾತಿರಲ್ಲ
ನಮಸ್ಕಾರ ಅಂಡ್ ವೆರಿ ಗುಡ್ ಆಫ್ಟರ್ನೂನ್. ನಾನು ಜಾಸ್ತಿ ಮಾತಾಡ್ತೀನಿ. ನಂಗೆ ವೆರಿ ಇಂಪಾರ್ಟೆಂಟ್ ಟ್ರೈಲರ್ ಐದು ಒಟ್ಟಿಗೂ ನಿಖಿಲ್ಲ ವೆರಿ ಇಂಪಾರ್ಟೆಂಟ್. 1 ಗಂಟೆಗೆ ನಿಖಿಲ್ ಬಿಡೋಡು ಮಂಜುನಾಥ್ ಸರ್ ಹಿಂಗೆ ಮಸ್ತ್ ಮೋಕಡಿ ಕಾರ್ಯಕ್ರಮದ ಅವಕಾಶ ಕೊಡ್ತೀರಿ. ಐದ ಬಗ್ಗೆ ಏನು ಬೊಕ್ಕ ಬಾತಿರುವೆ. ಬಟ್ ಇದ್ದೆ ಟ್ರೈಲರ್ಗೆ ಬರ್ಪು ಅಂಚಿನ ಮೂಜಿ ಸೂಪರ್ ಸ್ಟಾರ್ ನಗ್ಲಿತ್ತೆ ಬತ್ತದು ಈ ಟ್ರೈಲರ್ನ ರಿಲೀಸ್ ಮಲ್ಪೇರು. ಸೊ ನಾನು ಎರೆಗ್ಲ ಬಂದು ಜವಿ ಏರುಂದು ಯಾಕೆ ನಿಜವಾಯಿನ ಒಂದು ತುಳು ಸಿನಿಮಾ ಗೆಂದೊಡು ನಾಂಡ ನಿಜವಾಯಿನ ಸೂಪರ್ ಸ್ಟಾರ್ ನಗಲ್ನ ನಡುಡ್ದು ಆ ಸೂಪರ್ ಸ್ಟಾರ್ ನಗಲ್ ಬತ್ತದು ಟ್ರೈಲರ್ನ ರಿಲೀಸ್ ಮಲ್ಪೇರು. ಗಂಜಾಲ ತುಳು ಸಿನಿಮಾದ ಟ್ರೈಲರ್ನ ಆ ಮೂಜಿ ಸೂಪರ್ ಸ್ಟಾರ್ ನಗಲು. ಐ ಹೋಪ್ ಯು ಅಂಡರ್ಸ್ಟ್ಯಾಂಡ್ ತುಳು. ಅರ್ಥ ಆಗ್ಬಿಡದೆ ಮಾತಾಡಲ್ಲ? ಯಸ್, ದಟ್ ಇಸ್ ದ ಪವರ್ ಆಫ್ ತುಳು ಲ್ಯಾಂಗ್ವೇಜ್. ಥ್ಯಾಂಕ್ ಯು ಸೊ ಮಚ್. ಆ ಮೂಜಿ ಸೂಪರ್ ಸ್ಟಾರ್ ನಗಲು ನಿಖಿಲ್ನ ನಡುಡು ಕುಲ್ದೇರು ಅವೇ ಅವು ಏರು ഞാൻ പൻപ ಜಾಸ್ತಿ ಒಂದು ನಿಮಿಷ ഞാൻ പൻപ ಅಣ್ಣ ಜಾಸ್ತಿ ಶಫಲ್ ಆವಚ್ಚಿ ಈಸಿ ನಿಕ್ಲೆಗೆ ಗೊತ್ತಾಪ ನಾ ಮೂಜಿ ಸೂಪರ್ ಸ್ಟಾರ್ ನಕ್ಲಿ ಏರು ಅಣ್ಣ ಜಾಸ್ತಿ ಶಫಲ್ ಆಣ ನಿಕ್ಲೆ ಬಂಗ ಈಸಿ ಅದು ಪನ್ಪ ನಿಕ್ಲಿದ ಕುಲೋಂದರದೆ ಅರ್ಥ ಆಪಣದೆ ನಿಕ್ಲು ಕುಲೋಂದರು ಅಂಚೆನೆ ಕುಲ್ಲಿನಲ್ದೆ ಚೇರ್ ಮತ್ತೆ ಅಂಚಿಂಚು ಬಂದ ಹೋಜಿ ಚೇರ್ದ ಅಡಿಗೆ ವರ ಕೈ ಬಾರ್ದು ತೂಲೆ ನಿಕ್ಲು ಕುಲ್ಲಿನ ಚೇರ್ದ ಅಡಿಗೆ ಐಟ್ ಮೂಜಿ ಜನದ ಚೇರಿಗೆ ನಮ್ಮ ದಾದನ ಒಂಜಿ ಬರೆದ ಅಂಟದ ಸ್ಟಿಕ್ ಮಲ್ದ ಐನು ಅವು ತಿಕ್ಕಿನಾಗಲ್ ದೇಮಲ್ತದ ಲಗದುಂಜ ಅವರ ಮೂಜಿ ಚೇರ್ ನಮ್ಮ ದಾದನ ಬರೆದ ಇನ್ ಸ್ಟಿಕ್ ಮಲ್ದ. ಎಸ್, ವೆರಿ ಗುಡ್. ಯು ಆರ್ ದ ಸೂಪರ್ ಸ್ಟಾರ್. ಪ್ಲೀಸ್ ಮಿತ್ ಮಲೆ ಪ್ಲೀಸ್ ಪ್ಲೀಸ್. ಎಸ್ ಇರಿ ಅಂಡ್ ಅದರ್ ಒನ್ ಮೇ ಬಿ ಎಣ್ಣಿಡುವಲ್ಲ ಒಪ್ಪು. Yes, we got the 3 superstars of this event. So ಜೋರಾನ ಚಪ್ಪಾಳೆ ಕೊರಡು. ನಿಜವಾಯಿನ ತುಳು ಸಿನಿಮಾದ ಸೂಪರ್ ಸ್ಟಾರ್ಸ್ ನಿಖಿಲ್ ಅಂಚಿನ ಆಡಿಯನ್ಸ್ ನಗಲಿ ನಿಖಿಲ್ ಇತ್ತನ ಮಾತ್ರ ಎಂಕಲ್ ಅಂಚಿನ ಕಲಾವಿದರು ನಗಲಿ. ಸೊ ನಿಖಿಲ್ ಬರ್ತದೆ ಇತ್ತ ಟ್ರೈಲರ್ನ ರಿಲೀಸ್ ಮಲ್ಪೋಡು. ಎಸ್, ರೆಡಿಯಾ? ಓಕೆ ಸರ್, ಸೂಪರ್ ಸ್ಟಾರ್ ನಗಲ್ ತುಂಬಲೆ ಪ್ಲೀಸ್. ಹಾಂ, ಎಸ್ ಸರಿ. ಬುಧರೆ ಸುಜನ್ ತುಳು ಸಿನಿಮಾ ತೂಪರ್ ಅದೇ. ತೂಪೆ. ಥ್ಯಾಂಕ್ ಯು ಸೋ ಮಚ್. ವಾಟ್ಸ್ ಯುವರ್ ನೇಮ್? ಶಮ್ಯಾ. ಶಮ್ಯಾ ಪಿಕ್ಚರ್ ಮಾ ತೂಪರ್ ಅದೇ ತುಳು ಗಂಜಾಲಿ ಏಪ ತೂಪರ್ ರಜಪ್ನ ತೂಪೆ. ಫಸ್ಟ್ ಡೇ ತುಲೆ ಅವೇ. ಥ್ಯಾಂಕ್ ಯು. ಎಸ್, ಇರ್ನ ಬುಧರೆ ಇಂಚು ಬಲೆ. ಶ್ರೀನಿಧಿ ಶೆಟ್ಟಿ. ಓಕೆ, ವಿಶ್ ಯು ಆಲ್ ದಿ ಬೆಸ್ಟ್ ಅಂಡ್ ಕುಳರ ಜೋರಾನ ಚಪ್ಪಾಳೆ ಅವೇ. ಓಕೆ, ಟ್ರೈಲರ್ ರೆಡಿ ಉಂಡು ಏನೊಂದಿಲ್ಲ. 10 ಹಿಡಿದು 1 ಮುಟ್ಟ ಕೌಂಟ್ ಡೌನ್ ಅಂದ್ರೆ 1 ಅನ್ನಗ ಟ್ರೈಲರ್ ಪ್ಲೇ ಆವಡೆ. ಸರ್ ಒಂಚೂರು ಬರೀಕ್ ಬರ್ತದೆ ನಿಖಿಲ್ಲ. ಓಕೆ ಓಕೆ, ನೋ ಪ್ರಾಬ್ಲಮ್ ಸರ್. ಕುಲ್ ಎತ್ತಿರ್ತಿ. ಎಸ್, ಪ್ಲೀಸ್ ಪ್ಲೀಸ್ ಪ್ಲೀಸ್. ಎಸ್, ಇಂಚ್ ಬಲೆ. ಓಕೆ, ವಿಲ್ ಸ್ಟಾರ್ಟ್ ದ ಕೌಂಟ್ ಡೌನ್ ಫ್ರಮ್ 10 to 1. 1 ಅನ್ನಗ ಟ್ರೈಲರ್ ರಿಲೀಸ್ ಆಪುಂಡು. ಜೋರಾನ ಸೌಂಡ್ ಮಾತು ಪಡವೆ. ಓಕೆ, ರೆಡಿ? ಸೊ ಮೂಜ ಎಲ್ಲ ಪದಲ್ನೆ. ಓಕೆ, ವೈಟ್ ಒಂಚೂರು ಸೈಡ್ ಬಲೆ. ಓಕೆ, ರೆಡಿ? ಓಕೆ, 10, 9, 8, 4, 3, 2, 1, and there we go. పొడ్డో పొడ్డేస్ గొడ్డో హాయ్ వివేస్ దాయ గుసారే చూడండి తా హాస్పిటల్ అడ్మిట్ ಮಾಡ್ಬೋ ಇಂಚ ರೋಡ್ ಪರ ಬುಡ್ಪುನತ್ತು ಗೊತ್ತಾಗ ಅರೆ ಗೊಂಚೂರು ಕುಸಲ ಆತಿ ದಿಲ್ ತೋ ಬಚ್ಚಾ ಹೇ ಜೀ ದನಿ ಗಂಟೆ ಬತ್ತಾಂಡು ಐ ಟ್ರೈನರ್ ಬರ್ರಾಂಡು ನೆಡ್ದು ನಿಕ್ಕ ಬೂಚಿಟ್ಟು ಕೊಡ್ತು ಲೆಕ್ಕ ಅದೇ ಎಂಜಿನ ಟ್ರೈನರ ಅದೇನ ಬೋಡದೆ ಮಾರ ಅಕ್ಕ ಮೂಲೊಂದು ಪ್ರಾಬ್ಲಮ್ ಆತನತ್ತಿ ತಿನ್ನಾಗ ಇರಗಂತ ಬರಿಟು ಅಂತ ಬಲಸ ದೀಪ ಗೊತ್ತುಂಡೆ ಅವು ಸೈದಿನಾಯಕ ದೀಪನತ್ತ ಮಾರ ಜೋಡು ತಿನ್ನಾಗಲ ದೀಪರ ವಾರ್ತಾ ಶ್ರೀಯಂತ ಬಲದೇವಾನಂದ ಸಾಗರ ನೀನು ಅಮ್ಮೆದಿಕ್ಕೆ ಜಲ್ಮ ಬರ್ತಾರೆ ಮಲ್ದಿನ ಪಾಡರಿಯೇ ಮೇ ಖಾಲಿ ಪುಟ್ಟಾಂಡೆ ಅವ್ಜಿ ಮಾರ ಜೋಗೆ ಸಂಸ್ಕಾರ ಕಲ್ಪ ಅವಡಿಯ ಹಾಗೆ ಬರ್ತಾರೆ ಕೇಕ್ ಇಜ್ಜಿನ ಮಣ್ಣು ಮಾಡಂಚಿ ಒಂಜಿ ಬಣ್ಣದ ಬಿತ್ತು ಕೇಳದಿದ್ದು ಪೊತ್ತೆ ಕೈಗಾರ ಪೊಲಿದಿನ ಮುಜಿ ಕಾಸ್ತಾಯ ನನೊಮ್ಮೆ ಜನ್ಮಡು ಬರ್ಕತ್ತಾರೆ ಉಂಟೊಮ್ಮೆ ఎండకెత్తు నిన్న 10 లక్ష యాప కొర్పమ్మాయి ఆత్మల్ల చకబుక్కే బెరిట్టుండు రప్ప కైపడి తెప్పులేత ఎన్మ పౌండ చైనవు యుద్ధమోలో ముచి జింగల బంజినాలు ಓ ದೇವರ ಹಾಗೆ ಪೊಣ್ಣ ಮರಲುಂಡ ಅವನ ಯಾನು ಮಾತ್ರ ಈ ಇಂಚಿನೇ ಪಣದಿ ಏನದಿ ಯಾನು ಎಂಕುಲೊಂಜಿ ಆಸೆ ಪೂಜಾ ನೀರು ಒಂಜಿ ಸೈಪ್ ನೋಡಿದುಂಬು ಗಂಚಲ್ಡು ಪೋಡೊಂದು ಆಸೆ ಪೂಜಾ ಫುಲ್ ಸೀರಿಯಸ್ ಅವನುಂಡು ಇರೋ ವಿಷಯ ಗೊತ್ತುಂಡದೆ ಮುಲ್ ಸೀರಿಯಸ್ ನಡ ಪುಜ್ಜಿ ಕಾಮಿಡಿ ಓಡು
ಗುಬ್ಬೀರ ನಾಟಕ ಬಿಂದು ಲೆಕ್ಕಾಪುನ್ ಬಾಯ್ ದಂಡ ಪಿಂಡಗಳು ಇವರು ದಂಡ ಪಿಂಡಗಳು ಎಂಚು ನಂಜಿ ಪಡ್ಪೋಸಿ ಫ್ಯಾಮಿಲಿ. Thank you so much. How was it? Thank you. So, okay. ನಮ್ಮ ಸಿನಿಮಾ ಗಮ್ಜಾಲ್ ಇಸ್ ಅ ಪ್ಯಾಕೇಜ್ ಆಫ್ 2 ಮೂವೀಸ್. ಸೊ ಒಂಜಿ ಅದ ರಡ್ಡ್ ಟ್ರೇಲರ್ ಉಪ್ಪುಂಡು ದಾಯಕ್ ಬಂಡ ಫಸ್ಟ್ ಹಾಫ್ ಒಂಜಿ ಸಪರೇಟ್ ಸಿನಿಮಾ, ಸೆಕೆಂಡ್ ಹಾಫ್ ಒಂಜಿ ಸಪರೇಟ್ ಸಿನಿಮಾ. ಇಟ್ಸ್ ಆಂಥಾಲಜಿ ಸಿನಿಮಾ. ಸೊ ಒಂಜಿ ಅದು ಒಂಜಿ ಟಿಕೆಟ್ ರಡ್ಡ್ ಸಿನಿಮಾ ತೋಲಿ ಇತ್ತೆ ಒಂಜಿ ಟ್ರೇಲರ್ ಇತ್ತೆ ಯೂಟ್ಯೂಬ್ ರಿಲೀಸ್ ಆತನೆ ಕುಡೊಂಜಿ ಟ್ರೇಲರ್ ನಿಕ್ಲೆಗ್ ಪ್ಲೇ ಮಲ್ಪುವ. ಬಟ್ ಕ್ಯಾಮರಾದಾಗ ಮತ್ತೊಂಚೂರು ಆಡಿಯನ್ಸ್ ಕವರ್ ಮಾಡ್ತಾನೆ ಬೆಟರ್ ದಾಗ್ ನಾವು ಇನಿ ಯೂಟ್ಯೂಬ್ ರಿಲೀಸ್ ಆಪುಜಿ ಆಫ್ಟರ್ 4 days ಅವು ರಿಲೀಸ್ ಆಪುನು. ಬಟ್ ನಿಖಿಲ್ನ ಒಂಜಿ ಲಕ್ಕದಾದ ಬಣ್ಣ ನಿಖಿಲ್ಗೆ ಫಸ್ಟ್ ತೋಜ ಒಂದು ಆ ಟ್ರೈಲರ್ ಬಾಕಿದ್ ನಾಕ್ಲೆ 4 ದಿನ ಬಿಡುದು. ಸೊ ಲೆಟ್ಸ್ ಗೋ ಫಾರ್ ದ ಸೆಕೆಂಡ್ ಟ್ರೈಲರ್. ಸೊ ಒಂಚೂರು ಕ್ಯಾಮರಾದಾಗ ಲೈನ್ ಅಂತ ಕಮ್ಮಿ ತೋಜಾಣ ಓಕೆ ಅಕ್ಲೇನ್ ತೋಜಾಣ ಅವೇ ಓಕೆ 3 2 ರೆಡಿ ಅದೇ ರೆಡಿಯಾ ಸೆಕೆಂಡ್ ಟ್ರೈಲರ್ ಓಕೆ. ఊరిడి తెలుతుందో లేపప్ప కారు ఇజ్జిల్ నమ్మలత్ మనసు కొంత నెమ్మది పొడియప్ప నీకల్లా మిడిల్ క్లాస్ దాకల్లా ప్రాబ్లమే ఉంది. ఓట్ దిల్లడుకుళ్ళును స్లాబ్ దిల్లకు నిల్కును ಒಂಜಿ ಅರ್ಥ ಮಾಡ್ತವನು ಸ್ಲ್ಯಾಪ್ ದಿಲ್ಲಡ್ದಿಲ್ಲ ಓಡ್ದಿಲ್ಲೇ ಸಂಪು ಹೊರಟ. Okay, thank you so much. How's it? Thanks a lot. So, Gamjal is a package of 2 movies. 1 ಗಂಟೆ 15 minutes ದ ರಡ್ಡ್ ಸಿನಿಮಾ. ಫಸ್ಟ್ ಹಾಫ್ ಒಂಜಿ ಬೇತನೆ ಸಿನಿಮಾ, ಸೆಕೆಂಡ್ ಹಾಫ್ ಒಂಜಿ ಬೇತನೆ ಸಿನಿಮಾ. ಸೊ ಐತ ಡೀಟೇಲ್ಸ್ ಡೆಫಿನೆಟ್ಲಿ ನನ್ನದು ಕೊರ್ಬ ಬಟ್ ಮೂಲ್ ಟೈಮ್ದ ಅಭಾವ ಉಂಡು. ಸೊ ಒಂದೇದ ಬಗ್ಗೆ ಈ ಟ್ರೈಲರ್ ಲಾಂಚ್ದ ಬಗ್ಗೆ ಅಂತ ಪನ್ಪುಣ್ಣ ಈ ಸಿನಿಮಾನ್ ಪ್ರೊಡ್ಯೂಸ್ ಮಲ್ತಿನಗ್ಲು ಅನಿಲ್ ಶೆಟ್ಟಿ ಬೊಕ್ಕ ಸುಧಾಕರ್ ಶೆಟ್ಟಿ ಪಂದು. ಸೊ ಅನಿಲ್ ಶೆಟ್ಟಿ ಬಂಡ ಮಂಜುನಾಥ್ ಬಂಡಾರ್ಲೆನ ಮೆಗ್ಗಿ ಸೊ ಅಂಚಾದ ಎಂಗ್ಲ ಪಂಡಿ ಬೆಟ್ಟಿಗೆ ಎಂಗ್ಲ ಏಪ ಎಂಚಿನ ಪ್ರಮೋಷನ್ ಬೋರ್ಡ ಶೂಟಿಂಗ್ ಬೋರ್ಡ ಎಂಚಿನ ಕೇಂಡಲ ಮಂಜುನಾಥ್ ಬಂಡಾರ್ಲ ಪನ್ಪುಣ ಅನ್ಪಮ್ಮ నీకు దాదబోడు మలుపుందో అవు నిజవాదుల తుಳು భాషను ఒరిపావునంచిన తుಳು సినిమాను ఒరిపావునంచిన మళ్ళ సపోర్ట్ ఉంది అనిపే సార్. థ్యాంక్ యూ సో మచ్ ఇರ್ನ సపోర్ట్ ಏಪಲ ಇಂಚಿನ ಒಬ್ಬಡೆ ಐದು ಒಟ್ಟಿಗೆ ಇಡೀ ಸಹ್ಯಾದ್ರಿ ಇನ್ಸ್ಟಿಟ್ಯೂಷನ್ ಆಯ್ತಾ ಕಾರ್ತಿಕ್ ಸರ್ ಆದಪ್ಪು ದೇವದತ್ ಸರ್ ಆದಪ್ಪು ಮಾತಿರಲ್ಲ ಇಡೀ ಆಗ್ಲ ತಂಡ ಎಂಕ್ಲಿಗೆ ಸಪೋರ್ಟ್ ಮಾಡ್ತಾನೆ ಆಗ್ಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ನಿಖಿಲ್ನ ಟೈಮಿಗೆ ಥ್ಯಾಂಕ್ ಯು ಸೋ ಮಚ್ ಆತಜಿ ನಲ್ಲೊಂಜಿ ಕಾಂಟೆಸ್ಟ್ ಉಂಡು ನಿಖಿಲ್ ಮೂಲ ಕುಲ್ದಿನ ಅಕ್ಲಟಿ ಎರೋವರಿ 5,000 rupees ವಿನ್ ಆಪುನ ಅಂಚಿನ ಒಂಜಿ ಅವಕಾಶ ಉಂಡು. ಸೊ
ಅಂಚಾದ ಒಂಚೂರು ವೆಯ್ಟ್ ಮಂತಲ್ಲ ಮಲ್ಲದೆ ನೋ ಪ್ರಾಬ್ಲಮ್ ಅದೇ ಥ್ಯಾಂಕ್ ಯು. ಸೊ ವಿಷಯದಾದ ಬಂಡ ಕೆಲವು ವಿಷಯ ಪಂಡ್ರೆ ದಾಯಕ ಬಂಡ ಪಂಡಿಜಿನ ತಪ್ಪ ಈತ ಮಲ್ಲ ವೇದಿಕೆ ಈ ಸಿನಿಮಾ ನಮ್ಮ ದಾಯ ಮಲ್ದಿನಿ ಪಂಡ ನಾಡ ಒಂಜಿ ರೀಸನ್ ಕೊರೋನಾದ ಟೈಮ್ ವಾ ಕಲಾವಿದರಿಗಲ್ಲ ತುಳುತ ಯಾನ ಅದುಪಡಿ ಏರ್ಲ ಅದುಪಡಿ ಕಲಾವಿದರಿಗೆ ಬೇಲೆ ಜನ ನಮ್ಮನೇ ಟೆನ್ಷನ್ ಇತ್ತ ಏಪ ಸರಿ ಆಪಣು ಅವಾಗ ಸರ್ಕಸ್ ಪನ್ಪನವು ಎಂಕಲ ನೆಕ್ಸ್ಟ್ ಸಿನಿಮಾದ ಪ್ಲಾನ್ ಇತ್ತು ಅವು ಹೈ ಬಜೆಟ್ ಸಿನಿಮಾ ಅಟ್ ದ ಸೇಮ್ ಟೈಮ್ ನಂಗೆ ಕಾಸರಗೋಡು ಶೂಟ್ ಮಲ್ಪೆರುಂಡು, ಮಡಿಕೇರಿ ಶೂಟ್ ಮಲ್ಪೆರುಂಡು, ಬ್ಯಾಂಗ್ಳೂರು ಮುಂಬೈ ಮಾತ್ರ ಶೂಟ್ ಮಲ್ಪೆರುಂಡು. ಬಟ್ ಈ ಟೈಮ್ ಅವು ಶೂಟ್ ಮಲ್ಪೆರ ಸಾಧ್ಯ ಜಾಣೆ ಸೊ ಅಂಚ ಅದು ಈ ಟೈಮಿಗೆ ಸೂಟ್ ಆಪುನ ಅಂಚನ ಗಮ್ಜಾಲ್ ಪನ್ಪುನ ಅಂಚನ ಕಾನ್ಸೆಪ್ಟ್ ಮಲ್ದ ಗಿರಿಗಿಟ್ಟದ ಒಂದು ಡೈಲಾಗ್ ಬರೆಯಂಚಿನ ಪ್ರಸನ್ನ ಬೈಲೂರು ಸೂಪರ್ ಆದ ಡೈಲಾಗ್ ಬರೀತೀರಿ. ಪ್ರತಿ ಡೈಲಾಗ್ಲ ತೆಲ್ಪೌಂಡು ಮ್ಯೂಸಿಕ್ ಡ್ಯಾರಲ್ ಅಂಡ್ ಜಾಯಲ್ ಅದ್ಭುತವಾದ ಕೊಡ್ತೀರಿ. ಅಂಚನೆ ಎಡಿಟಿಂಗ್ ನಮ್ಮ 21 ವರ್ಷದ ರಾಹುಲ್ ಮಲ್ದಿರಿ, ಕ್ಯಾಮ್ರಾಮ್ಯಾನ್ ನಿರಂಜನ್ ದಾಸ್ ಮಲ್ದಿರಿ, ಅಂಚನೆ ರಡ್ ಹೊಸ ಡೈರೆಕ್ಟರ್ ನಕ್ಲಿ ಸುಮನ್ ಸುವರ್ಣ ಬೊಕ್ಕ ನವೀನ್ ಶೆಟ್ಟಿ ಬಂದು ಅಕ್ಲು ಮೂಲಿಜ್ಜರಿ ಒರಿಯೇ ಮೊರನೆ ಒಂದು ಆಕ್ಸಿಡೆಂಟ್ ಆದಿತ್ತಂಡೆ. ಸೊ ಈ ಸ್ಟಿಲ್ ಇಸ್ ಇನ್ ಹಾಸ್ಪಿಟಲ್ ಆ ರೆಸ್ಟ್ ತೆತ್ತೊಂದಿಲ್ಲಿರಿ ಅಂಡ್ ಕುಡೋರಿ ಚೆನ್ನೈ ಅಪ್ಲೋಡ್ಗೆ ಬೋದಿರಿ. ಸೊ ಅಕ್ಲೆಲ್ಲ ಇನ್ನು ಅಂಡ್ ಹೋಲ್ ಟೀಮ್ ಅಂಡ್ ನವೀನ್ ಅಣ್ಣಗೆ ಮಲ್ಲ ಥ್ಯಾಂಕ್ಸ್ ಬಂದ್ಬೆ ಮಾತ ಮಲ್ಲ ಕಲಾವಿದರನ್ನ ಪರವಾದ ಆರು ಬೈದಿರಿ. ಸೊ ಅವ್ರು ಬಿಸಿ ಇತ್ತಲ್ಲ ರೂಪೇಶ್ ಯಾನುಲ್ಲ ಈ ಟೈಮ್ ಸಪೋರ್ಟ್ ಮಾಡ್ಬಿಡೋದು ಬೈದಿರಿ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಪ್ರಸನ್ನರ್ ಸಂದೀಪ್ ಅವು ಏಪಲ್ ಒಟ್ಟು ಗುಪ್ಪುನಾಕ್ಲು ಇಡೀ ತಂಡಗ ಮಂಜು ಅದಪ್ಪು ಮಾತಾಡಿಗ್ಲ ಥ್ಯಾಂಕ್ ಯು. ಆ್ಯಂಡ್ ಇತ್ತ ನಿಕ್ಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್ ಅಲಾಟ್ ಅವೆ. ಎಸ್ ಥ್ಯಾಂಕ್ ಯು. ಸೊ ಇತ್ತ ಆ ಕಾಂಟೆಸ್ಟ್ ಯಾನೇ ಪನ್ಪೇವೆ ಕಾಂಟೆಸ್ಟ್ ದಾದ ಪಂಡ ಇಟ್ಸ್ ಈಸಿ ಕಾಂಟೆಸ್ಟ್. ರೆಡಿಯಾ? ಏರ್ ವಿನ್ ಆಪೇರು ಆಗ್ಲಿಕ್ಕೆ 5,000 ರೂಪೀಸ್ ತಿಕ್ಕೊಂಡು ಅಡೇನ ರಿಕ್ವೆಸ್ಟ್ ಮೂಲ ಮಂಜುನಾಥ್ ಮಂಡಲ ಪಕಡಕಡ ಏನು ವೇಸ್ಟ್ ಮಲ್ಪೊಚ್ಚಿ ಪಾರ್ಟಿ ಗೀಟಿ ಮಲ್ಪೊಚ್ಚಿ ಏರಕ್ಕೆ ತಿಕ್ಕೊಂಡು ಆ್ಯಂಡ್ ಎಜುಕೇಷನ್ಗೆ ಯೂಸ್ ಮಾಡ್ಕೊಳ್ಳ. ಥ್ಯಾಂಕ್ ಯು. ಆ್ಯಂಡ್ ಈಸಿ ಉಂಡು ಎಂಕ್ಲೊಂಜಿ RS ಸಿನಿಮಾಸ್ ಬಂಡ ನಮ್ಮ ಸಿನಿಮಾದ ಕಂಪನಿದ ಬುದರವು ಬ್ಯಾನರ್ದ ಬುದರ್ ಐತ ಒಂಜಿ ಮೊಬೈಲ್ ನಂಬರ್ ಉಂಡು ನಿಕ್ಲಿಗೆ ಮಾತ ಅಪ್ಡೇಟ್ ಸ್ಲೈಡ್ ಬರೋದು ಉಪ್ಪುಂಡು ನಿಕ್ಲು ಒಂಜಿ 2-3 ಬೇಲೆ ಅನ್ ಪಲ್ನಾಕ ಫಾಲೋ ಅನ್ಬಿಡು. ಬಟ್ ಮಾತಾಡಲ್ಲ ಮೊಬೈಲ್ ಫೋನ್ ಉಂಡೆ ನೋ ಪ್ರಾಬ್ಲಮ್. ಮಂಜುನಾಥ್ ಸರ್ ಪರ್ಮಿಷನ್ ಕೊಡ್ತಾರೆ ಈ ಪ್ರೋಗ್ರಾಮ್ಗೆ. ಮೊಬೈಲ್ ಫೋನ್ ಉಂಡೆ ಮಾತಾಡಲ್ಲ ಐ ಕಾಂಟ್ ಹಿಯರ್ ಯು 5,000 ಕಮಾನ್ ಉಂಡದೆ. ಓಕೆ ದಾಯಕ ಬಂದು ಎರಡಲ್ಲ ಮೊಬೈಲ್ ಇಜ್ಜನೆ ನಿಕ್ಲಿಗೆ ಪಾರ್ಟಿಸಿಪೇಟ್ ಮಲ್ಪರ ಜೈಕ್ ಬನ್ನಿ ನಾವೇ. ಓಕೆ ಯಾರೋ ನಂಬರ್ ಬಂದು ಬ್ಯಾಂಕ್ ಫಸ್ಟ್ ಸೇವ್ ಮಲ್ಬೋದು ನಿಕ್ಲು ನಾವೇ ಯಾರೋ ನಂಬರ್ ಬಂದು ಪ್ಲೀಸ್ ಡೂ ಸೇವ್ ದಟ್ ನಂಬರ್ ಅವೇ 96067915 I repeat the number 9606679152 ಸೇವ್ ಮಲ್ದಾರಾ? ಓಕೆ ವಾಟ್ಸಪ್ ಮತ್ತೆ ತೋಜನ ನಂಬರ್ RS ಸಿನಿಮಾಸ್ ಬಂದು. ಓಕೆ ಸೊ ಇತ್ತ ಏನನ್ಬಿಡು ಗೊತ್ತುಂಡೆ ಇತ್ತ ಯೂಟ್ಯೂಬ್ಗೆ పోడు ಯೂಟ್ಯೂಬ್ ರೂಪೇಶ್ ಶೆಟ್ಟಿ ಅಫೀಷಿಯಲ್ ಪನ್ಪುನ ಚಾನಲ್ಗೆ పోండ్ಲಾವು ಇಜಿನ ಅಣ್ಣ ಗಮ್ಜಾಲ್ ಟ್ರೈಲರ್ ಅಂತ ಪಾಡ್ನಲ್ಲ ನಿಕ್ಲಿಗೆ ಟ್ರೈಲರ್ ತಿಕ್ಕೊಂಡಿದ್ದೆ. ರೆಡಿಯಾ ಯಾನ್ ಬೇಗ ಬಂದ್ಬೆ ಕಾಂಟೆಸ್ಟ್ ದಾದ ಬಂಡ ಪೊಕ್ಕಡೆ ದಾದ ಮಾತ ಮಲ್ಪರ್ಬೋದು ಕರೆಕ್ಟ್ ಫಾಲೋ ಮಲ್ತನ ಮಾತ್ರ ಆ ಕಾಂಟೆಸ್ಟ್ ಯೂಸ್ ಆಪುಂಡು. ಇತ ಆ ಟ್ರೇಲರ್ ವಲ್ಲ ಪ್ಲೇ ಮನ್ಪ್ಲೆ ಮೊಬೈಲ್ ಟ್ರೇಲರ್ ವಲ್ಲ ಪ್ಲೇ ಮನ್ಪ್ಲೆ ನೆಟ್ವರ್ಕ್ ನಿಕ್ಲೆ ಕೈ ಕೋರ್ನ ಐ ಕಾಂಟ್ ಹೆಲ್ಪ್ ಇಟ್ ಅಟ್ ಆಲ್ ಅವೇ ಏರ್ ನೆಟ್ವರ್ಕ್ ಇತ್ತಿನ ಆಗಲಿ ಇನ್ನು 5 ಸಾರ ಕೆಂದೇರು ಅವೇ. ಸೊ ಕಾಲೇಜ್ದ ವೈಫೈ ಕೊರ್ರೆ ಮೋಸ್ಟ್ಲಿ ಕೊರಲ್ಯಾ ಕಾಲೇಜ್ದ ವೈಫೈ ಯೂಸ್ ಮಾಡ್ತಲ್ಲೇ ಆತ ಫೆಸಿಲಿಟಿ ಮಂಜುನಾಥ್ ಸರ್ ಕೊರಿಬೇಕ ನಿಕ್ಲಿ ಯೂಸ್ ಮಾಡ್ತಂಜಿನ ದಾದ ಬರ ಬಲ್ಲೆಗ ಪಾಸ್ವರ್ಡ್ ಕೊರಲ್ಯ ಸರ್ ಹೊರಗೆ ಕೊರಲ್ಯ ಪಾಸ್ವರ್ಡ್ ಕೊರಲ್ಯ ಕೊರೋನಾ ಕೊರಲ್ ಈಜಿನ ವಿಲ್ ಮ್ಯಾನೇಜ್ ವಿತ್ ದ ಮೊಬೈಲ್ ಫೋನ್. ಸೊ ಎರಂಗ್ ಮಾತ್ರ ನೆಟ್ವರ್ಕ್ ದಿಕ್ಕೊಂದು ಕೈ ತರ್ಬ್ಲೆ ಓಕೆ ಆಲ್ಮೋಸ್ಟ್ ಉಂಡುದಾ ಮಗ. ಸೊ ನಂಗೆ ವೈಫೈ ಪಾಸ್ವರ್ಡ್ ತಿಕ್ಕಣ ವಿ ಕ್ಯಾನ್ ಗೋ ವಿತ್ ದಟ್ ತಿಕ್ಕಣ ವೆಯ್ಟ್ ಮಾಡ್ಬೇಕು ಅವಾಗ. ಅಂಜನೆ ಅಟ್ ದ ಸೇಮ್ ಟೈಮ್ ಐ ರಿಕ್ವೆಸ್ಟ್ ಹೋಲ್ ಟೀಮ್ ಆಫ್ ಗಮ್ಜಾಲ್ ಹೊರ ಸ್ಟೇಜಿಗೆ ಬರೋಡು ಮಾತಿರ್ಲ ವಿನಾಯಕಣ್ಣ ಪವಿತ್ರ ಪ್ರವೀಣ್ ಕೋಡ್ಕಲ್ ಮಾತಿರ್ಲ ದ ಹೋಲ್ ಟೀಮ್ ಆಫ್ ಗಮ್ಜಾಲ್ ಹೊರ ವೇದಿಕೆಗೆ ಬರಲಿ ಮಾತಿರ್ಲ ಬೇಗ ಬೇಗ ಬೇಗ. ಒಂದು ಆಯ್ಬಕ್ಕ ಎಂಟರ್ಟೈನ್ಮೆಂಟ್ ಶೋ ಉಂಡು ಜಾಯಲ್ ಮೇರ್ನ ಬ್ಯಾಂಡ್ದ ಮ್ಯೂಸಿಕಲ್ ಶೋ ಉಂಡು. ಸೊ ಡೂ ಎಂಜಾಯ್ ದ ಶೋ. ಸೊ ಮಾತ ಹೋಲ್ ಟೀಮ್ ಹೊರ ಗಮ್ಜಾಲ್ ಮಿತ್ವಲೆ
ಎಸ್ ಮಿದ್ಬಲೆ ಹಾ ಸರ್ ವೈಫೈ ಕೊರ್ರ ಆಪಣ ಈಜಿನಾಡ ವಿಲ್ ಮ್ಯಾನೇಜ್ ಅಂದ ಓಕೆ ತಿಗೊಂದುಂಡಿಗ ಓಕೆ ಮಾತ ಟೀಮ್ ಬಲೆ ಓಕೆ ಎಸ್ ಗಂಜಾಲ್ ಟೀಮ್ ರಾಕೇಶ್ actually అక్కడ రాకేష్ అసోసియేట్ డైరెక్టర్ పండారు ఈజ్ వన్ ఆఫ్ ద డైరెక్టర్ ఆఫ్ గిరిగిట్ అవే ప్లీజ్ ఎస్ రెడీయా మాతరెಲ್ಲ ತಿಗೊಂದುಂಡದ ನೆಟ್ವರ್ಕ್ ಇಜ್ಜಾ ಓಕೆ ಬಟ್ ವಿ ಕಾಂಟ್ ಡೂ ಎನಿಥಿಂಗ್ ಸೊ ಬೊಕ್ಕಲ್ಲ ಅದಲ್ಲ ಮನ್ಪ್ಲೆ ಆ ವಿಷಯ ಸೊ ವಾಟ್ ಯು ಹ್ಯಾವ್ ಟು ಡೂ ಇಸ್ ಈತ ಟ್ರೇಲರ್ ಎರೆಗ್ ಮಾತ್ರ ತಿಕ್ಕೊಂದುಂಡಾಗಲ್ವರ ಪ್ಲೇ ಮಲ್ತು ತೂಲೆ ಯೂಟ್ಯೂಬ್ ತೋಂದುಲರಾ ಓಕೆ ತೋಂದುಲರದೆ ನಾನಾ ದ ಕಾಂಟೆಸ್ಟ್ ಸ್ಟಾರ್ಟ್ಸ್ ನಾವ್ ಇತ್ತೆ ಏನೋ ನೋಡ್ಬಂಡ ನಿಗ್ಲೆ ಅವ್ ಮೊಬೈಲ್ ಉಂಡು ಅನೀಶ್ ಓಕೆ ನಮ್ಮ ಮೊಬೈಲ್ ನೆಟ್ವರ್ಕ್ ಚೆಕ್ ಮಾಡ್ಬೇಕು ಅಜ್ಜಿಂದ ಓಕೆನಾ ಓಕೆ ಇದು ರಡ್ಡು ಬೇಲೆ ಐನ್ ವಿಲ್ ಮೇಕ್ ದ ಕಾಂಟೆಸ್ಟ್ ಈಸಿಯರ್ ದಾಕ್ ಬಂಡ ನೆಟ್ವರ್ಕ್ ಇಶ್ಯೂ ನಿಕ್ಲಿಗೆ ಸಮಸ್ಯೆ ಯಾರಲ್ಲಿ ಇತ್ತದ ಆದನ್ ಬಡ್ಕೊತುಂಡೆ ಆ ಲಿಂಕ್ ಕಾಪಿ ಅನ್ಪ್ಲೆ ಬೇಗ ಆ ಲಿಂಕ್ ಕಾಪಿ ಅನ್ಪ್ಲೆ ಕಾಪಿ ದ ಲಿಂಕ್ ಆ್ಯಂಡ್ ಐನ್ RS ಸಿನಿಮಾಸ್ ನಂಬರ್ ದಾದ ಕೊಡ್ತಾ ಈಗ ವಾಟ್ಸಪ್ ಇಟ್ಟು ಕಡಬಿಡ್ಲೆ ಬೇಗ ಯು ಹ್ಯಾವ್ ಓನ್ಲಿ 10 seconds 10 9 8 7 6 5 4 3 2 1 and that's it. Time is over. Okay. ಸೊ ಇದ ಕಾಂಟೆಸ್ಟ್ ಎಲ್ಲ ಮುಗಿದಿಜಿ ಕಾಂಟೆಸ್ಟ್ ಇತ್ತ ಸ್ಟಾರ್ಟ್ ಆಪುಂಡು ಕಾಂಟೆಸ್ಟ್ ಮಸ್ತ್ ಈಸಿ ಉಂಡು ನೀಂಗ್ಲ ಪ್ರಮೋಷನ್ಗೋಸ್ಕರ ಮಲ್ದಿನ ಅದೇ ಓಕೆ ಕಾಂಟೆಸ್ಟ್ ದಾದ ಬಂಡ ನಂಬರ್ ಸೇವ್ ಮಲ್ದಿರದೆ ಫ್ಲೈಟ್ ಮೋಡ್ ಯಾ ನಂಬರ್ ಸೇವ್ ಮಲ್ದಿರದೆ ಇತ್ತ ನಿಖಿಲ್ ಆ ನಂಬರ್ ಹಿಡಿದು ಕಾಲ್ ಕೊರಡು ಎರ್ನ ಕಾಲ್ ಫಸ್ಟ್ ಬರ್ಬಿಡು ದೇ ವಿಲ್ ವಿನ್ 5,000 rupees ಎರ್ನ ಕಾಲ್ ಫಸ್ಟ್ ಬರ್ಬಿಡು ದೇ Okay, last number is 543. Avinash Mallya. Who's that? Avinash Mallya. And we got the winner. Jorane Chappale Kodani. He wins 5,000 rupees. So Jorane Chappale Kodani. Beja Rupun Kandida. Pratyogala. Yes, please. Yes, please. Please. And the WWE champion is none other than Avinash Mallya. Thank you so much. Yes. ನಾನು ಇದ್ದ ಇರ್ನ ಪಿರಿಯಡ್ ಸುಮಾರು ಜನ ಬರ್ಬೇರು 5 ಸಾರ ನಮ್ಮ ಪಾರ್ಟಿ ಅನ್ಬುಗಾನೆ ಸೊ ಐಗೆ ಎರಗ್ಲ ಕೊರೊಚ್ಚಿ ಎಡ್ಡೆಡ್ ಯೂಸ್ ಮಾಡ್ಲೆ ಎಂಜ ಫೀಲ್ ಆಪುನಿರೆಗೆ ಇರು ಏನದಿದ್ದರು ಟ್ರೈಲರ್ಲ ಅಂಜು ಮಾರ ಮಲ್ದು ಬೋಪುನ್ ಮಾರ ಅಂದು 5 ಸಾರ ತೆಗೆದನೆ ಹೌ ಡು ಯು ಫೀಲ್ I don't know much of Tulu. Yeah, I'm excited for the movie now, and yeah, the trailer was very good. I'm looking forward for the release of the movie. Thank you so much. Ne one ವಿಷಯ ಅರೆ ತುಳು ಬರ್ಪುಜಿ ತುಳು ಸಿನಿಮಾದ ಪ್ರಮೋಷನ್ ಟೀಮ್ ಹಿಡಿದು 5 ಸಾರ ಬೋತುಂಡು ನೀವು ಮಾತ ಸೇರಿದ ತುಳು ಕಲ್ಪ ಓಡಾರೆಗಾವೆ ಆತ ಮಲ್ತಿದೆ ಮಾತೇರ್ನಲ್ಲ ಒಂದು ಜವಾಬ್ದಾರಿ ಆರ್ ಫಸ್ಟ್ ಡೇ ಏನೋ ಪಿಕ್ಚರ್ ತೂಗ್ಲೆ ಕಾಲ್ಪಡು ಹಾ ಅಂಚನೆ ಅಂಚ ಯು ಕ್ಯಾನ್ ಡೂ ಒನ್ ಥಿಂಗ್ ಒಂದು 5 ಜನಕ್ಕೆ ಮೇರೆ ಪಿಕ್ಚರ್ ತೋಚ್ಪಾನಲ್ಲ ಆಪುಂಡು ಅವೇ ಸೊ ವಾಟ್ ಯು ಹ್ಯಾವ್ ಟು ಡೂ ಇಸ್ ಅರಡ ನಮ್ಮ ತುಳು ಬಾತಿರ್ಬಾಗ ವಾಟ್ ಯು ಹ್ಯಾವ್ ಟು ಡೂ ಇಸ್ ಐ ವಿಲ್ ಸೇ ಸಮಥಿಂಗ್ ಇನ್ ತುಳು ಯು ಹ್ಯಾವ್ ಟು ರಿಪೀಟ್ ಇಟ್ ದಟ್ಸ್ ಇಟ್ ಓಕೆ ಮಾತಿರೇಗ್ಲಾ ನಮಸ್ಕಾರ 5 ಸಾರ ಯಾನು ಮುಕ್ಕು ತಿಂದೆ ಅಂದು ನಿಕ್ಲೆಗ್ ಬೇಜಾರುಂಪು ಅಂಡ ಟೆನ್ಷನ್ ಅಲ್ಪುಜ್ಜಿ ನಮ್ಮ ಮಾತ ಒಟ್ಟಿಗೆ ಬೋದು
ನಂಗೆ ಮಾತ್ರ ಒಟ್ಟಿಗೆ ಹೋದು ಗಮ್ಜಾಲ್ ಪಿಕ್ಚರ್ ತೂಕ ಗಮ್ಜಾಲ್ ಪಿಕ್ಚರ್ ತುಲ ಎನ್ನ ಒಂದು ನಿಮಿಷ ಎನ್ನ ಖರ್ಚಿಡು ಎನ್ನ ಕಡಿಸಿಡು ಆನದು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಬೊಕ್ಕೈರೆಗೆ ಗೂಗಲ್ ಪೇ ಬಾವೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ದಿಸ್ ಇಸ್ ಒಂದು ನಮ್ಮ ಟ್ರೇಲರ್ ಲಾಂಚ್ ಮಾದರಿಗಳ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಎಕಲ್ಲ ಪಂಡ ಗಿರಿಗಿಡ್ ಸಿನಿಮಾ ಆತ ಮಲ್ಲ ಹಿಟ್ ಆವಡ್ದಾಂಡ ಇದೆ ಗಮ್ಜಾಲ್ ಸಿನಿಮಾ ಈತ್ ಬ್ಯೂಟಿಫುಲ್ ಆದ ಮೂಡ್ದು ಬರೋಡ್ದಾಂಡ ಐಗ ಕಾರಣ ಯಾನಂತು ಅದ್ದು ಎನ್ನ ಪಿರೋಡುಪ್ಪು ನಂಚಿನ ಇಡೀ ಟೀಮ್ ಸೊ ಜೋರಾಯಿನ ಚಪ್ಪಾಳೆ ಮೆಕ್ಲಕ್ಕೆ ಮಾದರಿಗಳ ಒಂದು ಕೊರಡು ಕೇಳೋಣ ಥ್ಯಾಂಕ್ ಯು ಸೋ ಮಚ್ ಅಂಜನೆ ಐ ರಿಕ್ವೆಸ್ಟ್ ಎವ್ರಿಬಾಡಿ ಟ್ರೇಲರ್ ರಿಲೀಸ್ ಆದುಕೊಂಡು ನಿಕ್ಲ ಸಪೋರ್ಟ್ ತುಳು ಸಿನಿಮಾ ಮನ್ ಇಟ್ಸ್ ರೀಜನಲ್ ಲ್ಯಾಂಗ್ವೇಜ್ ಇಡೀ ಕರ್ನಾಟಕ ಡಿಜ್ಜಿ ಕೇವಲ 2 ಜಿಲ್ಲೆ ಉಪ್ಪುನು ನಮ್ಮ ಗಿರಿಗಿಟ್ಟನ್ 17 ದೇಶ ರಿಲೀಸ್ ಮಲ್ಪಡು ನಾನು ನಿಕ್ಲ ಮಾತ ಸಪೋರ್ಟ್ ಇತ್ತು ಇತ್ತ ನಿಕ್ಲ ದಾದ ಬಡ ಲಿಂಕ್ ಉನ್ನದೆ ಐನೋ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಗೆ ಫ್ಯಾಮಿಲಿ ದಾಕ್ಲೆ ಕೊಂಚ ಫಾರ್ಡ್ ಮನ್ಪ್ಲೆ ಆ್ಯಂಡ್ ಎಲ್ಲಂಜಿ ಫೆಬ್ರವರಿ 11 ತಾರೀಕಿಗೆ ನಮ್ಮ ಅಪ್ಪೆ ಭಾಷೆ ಇಲ್ಲಡ ಬಾದವ್ರ ನಂಚಿನ ತುಳು ಭಾಷೆದ ಸಿನಿಮಾ ರಂಗ ಕಂಪ್ಲೀಟಿಂಗ್ 50 years the same day February 19th ಮಾತೆರ್ಲ ಅವೇ ದಿನ ಬೋದು ಗಮ್ಜಾಲ್ ಪಿಕ್ಚರ್ ತೂಲೆ ಐಲ್ನ ಹಿಟ್ ಮನ್ಪ್ಲೆ ಡೆಫಿನೆಟ್ಲಿ ನಿಖಲ್ ತೆಲ್ತದು ಎಂಡ್ ರಡ್ ಸ್ಟೋರಿ ಇಡ್ಲ ರಡ್ ಮೆಸೇಜ್ ಉಂಡು ಐ ರಿಕ್ವೆಸ್ಟ್ ಎವ್ರಿಬಾಡಿ ಗೋ ವಿತ್ ಯುವರ್ ಫ್ಯಾಮಿಲಿ ದೊಟ್ಟಿಗೆ ಪೋನಾಗ ಲಾಸ್ಟ್ಗೆ ಪಿಕ್ಚರ್ ಆಯ್ಬೇಕ ನಿಖಲ್ ಅಮ್ಮನ ಮೋಕೆ ಮನ್ಬೋರ್ನ ಅಮ್ಮಗೆ ಹಗ್ಗ ಗೋರ್ಬಾರು ಪಪ್ಪನ ಮೋಕೆ ಮನ್ಬೋರ್ನ ಪಪ್ಪಗೆ ಹಗ್ಗ ಗೋರ್ಬಾರು ಇಡೀ ಫ್ಯಾಮಿಲಿನ ಮೋಕೆ ಅನ್ಬೋರ್ನ ಡೆಫಿನೆಟ್ಲಿ ಫ್ಯಾಮಿಲಿಗೆ ಹಗ್ಗ ಗೋರ್ಬಾರು ಫ್ರೆಂಡ್ಸ್ ನಕಲ್ಲ ಒಂದು ಫ್ಯಾಮಿಲಿ ಅಂಚ ಅದು ಫ್ಯಾಮಿಲಿ ಫ್ರೆಂಡ್ಸ್ ನಕಲ್ಲ ಒಟ್ಟಿಗೆ ಬೋಲೆ ಒಟ್ಟು ಸಿನಿಮಾ ತೋಲೆ ಡೆಫಿನೆಟ್ಲಿ ಎಂಜಾಯ್ ಅಲ್ಬೋರೆ ಅಕೇರಿಗೆ ಅದು ಬಂದ್ಪುನು ಮಂಜುನಾಥ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂದು ಫಂಕ್ಷನ್ ಈದ್ ಪೊರ್ಲಾವಡ್ದಂಡ ನಿಖಲ್ ಮಾತಿರ್ಲ ಕಾರಣ ಈರ್ ಮೇನ್ ಕಾರಣ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಆ್ಯಂಡ್ ಅಂಜನೆ ಸಾರಿ ಬರೀ ಬಲ್ಲ ಕೇನುಜಿ ಸೊ ಅಂಜನೆ ಪ್ರಸನ್ನ ರಜೆ ಬೋರ್ಡಾ ಅವು ನಮ್ಮ ಅಣ್ಣರ್ಡು ಬರ್ಪುಜಿ ಮಾತ್ರ ಇತ್ತದುಲೆ ವೈಫೈ ಕೊರ್ನೇ ಮಲ್ಲ ವಿಷಯ ನಾನು ರಜೆ ಕೊರಡು ಬಣ್ಣ ನನ್ನ ಪೊಗೆರ ಹೊಡೆಯರ ನಾನು ಕೇಳ್ದು ಸೊ ಅಂಜನ ಒಂಜಿ ಬೇಲೆ ಅನ್ಪ್ಲೆ ನೀವು ಮಾತಾಡೋ ಒಂಜಿ ಮಂಜುನಾಥ್ ಸರ್ ಒಂಜಿ ರಿಕ್ವೆಸ್ಟ್ ಲೆಟರ್ ಕೊರ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಒಂಜಿ ರಡ್ಡು ಪಾತ್ರ ಪ್ರಸನ್ನ ಟೈಮ್ ಇಜಿ ಬಟ್ ಸ್ಟಿಲ್ ಒಂಜಿ ರಡ್ಡು ಪಾತ್ರ ಬತ್ತೆ ಕುಲ್ಲೆ 11 ತಾರೀಕಿದು ಟಾಕಿಸಿಡು ಪಿಕ್ಚರ್ದು ಬರತ್ತೆ ಓಕೆ ಥ್ಯಾಂಕ್ ಯು ಇನಿ ನಿಗಲ ಸಮ್ಮು ಕೊಡು ನಿಗಲ ಎದುರುಡು ಇನಿ ಮಂಜುನಾಥ್ ಸರ್ನ ಸಹಕಾರೋಡು ಇನ್ನೊಂದು ಮೂಲು ಟ್ರೇಲರ್ ನಮ್ಮನ್ನ ಲಾಂಚ್ ಆಂಡ್ ಮಾತಿರ್ಲ ಫೆಬ್ರವರಿ 11 ತಾರೀಕದಾನಿ ನಿಗುಲು ಟಾಕಿಸಿಡು ಬದದು ಪಿಕ್ಚರ್ದು ಓಡೊಂದು ಈ ಮೂಲಕ ಏನೊಂದುಲ್ಲೆ ದಾಯಂದು ಬಂದಾಗ ಒಂಜಿ ಮಲ್ಲ ರಿಸ್ಕ್ ಅದೊಂದು ನಮ್ಮ ರೂಪೇಶ್ ಶೆಟ್ರು ಬಹುಶಃ 11 ತಿಂಗಳಾಂಡು ಥಿಯೇಟರ್ ಬಂದಾದು ಎಲ್ಲಂಜಿ ಮಾರ್ಚ್ 20 ತಾರೀಕದಂಚಿ ಬಂದಾದಿನ ಥಿಯೇಟರ್ ಎಲ್ಲಂಜಿ 11 ತಾರೀಕದಾನಿ ಫೆಬ್ರವರಿದಿಂದ ಓಪನ್ ಒಂದುಂಡು ಅಂಚಾದು ನಮ್ಮ ಮಾತೆರ್ಲ ತೂದು ತುಳು ಪಿಕ್ಚರ್ ಗೊಂಜಿ ಸಪೋರ್ಟ್ ಮಾಡ್ಲಿ ಈ ಮೂಲಕ ಏನೊಂದು ಮಾತೆರೆಗಳ ನಮಸ್ಕಾರ ಬಂದೊಂದುಲ್ಲೆ ಜೈ ತುಳುನಾಡು ಸಂದೀಪ್ ಶೆಟ್ರು ರಡ್ಡು ಬಾತಾರ ಪ್ಲೀಸ್ ಬಾತೆರೆಗಳ ನಮಸ್ಕಾರ ಎಂಕುಲು ಮಂಜುನಾಥ್ ಸರ್ ಪನ್ಲೆಕ್ಕನೆ ಪೂರ ಪಿಕ್ಚರ್ದೆಲ್ಲ ಶೂಟಿಂಗ್ ತುಳುತ ಹೆಚ್ಚಿನ ಪಿಕ್ಚರ್ ಮೂಲೆ ಆಪುನು ಎಂಕುಲು ದಂಡು ಪಿಕ್ಚರ್ ಶೂಟಿಂಗ್ ಮಲ್ಪನಲ್ಲಗಡೆಗೆ ಬೈದ ಮಸ್ತ್ ಸಪೋರ್ಟ್ ಮಾಡ್ದಾರೆ ನಿಗುಲು ತುಳು ಪಿಕ್ಚರ್ ಏನು ಎಕ್ಸ್ಪೆಕ್ಟ್ ಮಲ್ಪವ್ರು ಅವು ಖಂಡಿತವಾದ್ಲ ಈ ಗಮ್ಜಾಲ್ಡುಂಡು ನಿಗುಲು 14 ತಾರೀಕದಾನಿ ಥಿಯೇಟ್ರಿಗೆ ಫುಲ್ ಫ್ಯಾಮಿಲಿ ಫ್ರೆಂಡ್ಸ್ ನೊಟ್ಟಿಗೆ ಬೋಲೆ ಪೂರಗುಲ ಸೇರಿದ ಮಲ್ಲ ಮಟ್ಟದ ಗಮ್ಜಾಲ್ ಮಲ್ಪಕ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸೊ ನನ್ನ ದುಮ್ಮಗು ಒಂಜಿ ಮ್ಯೂಸಿಕ್ ಶೋ ಉಂಡು ಇಟ್ ವಿಲ್ ಟೇಕ್ 20 minutes ಅವು ಮುಗಿತಿದೆ ಬೋಲೆ ಫುಲ್ ಜಾಲಿ ಬಂತು ಬೋಲೆ ಬಕ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ 16 ಸಿನಿಮಾ ತೂ ಬರದೆ ಲೆಟ್ಸ್ ಸೇ ಗಮ್ಜಾಲ್ ಎವ್ರಿಬಡಿ ಅವೇ ಆ್ಯಂಡ್ 3 2 1 1 ಬೇ ಗಮ್ಜಾಲ್ ಬನ್ನಿ ಒಟ್ಟುಗಾವೆ ಓಕೆ 3 2 1 and there we go. Thank you so much and over to our proud music director Joel and thanks to Daryl our Dubai Dulere Daryl thank you so much and over to Joel Rebelo and team thank you so much thanks a lot.
Check test. Test. Oh, delay cut ಮಾಡ್ಬನೆ. Check test. Well, good afternoon. చెప్పా తారా. Good afternoon. Oh, that's not enough, in fact. ಇಡೀ ಮಂಗಳೂರಿಗೆ ನೋಡುತ್ತೆ. Okay. Good afternoon. That's so lovely. ಗಿರ್ಗಿಟ್ ಪದ್ಯಕ್ಕೆ ಏನು ತರತ್ತ ಮಾತಾ? ಯಾ ಇಂಚಾತುಂಡೆ. Thank you so much. Okay. Check. Keyboard monitor. కనటూతో జియాలు ನಿಜಟು ತಿಕ್ಕಿಯಲು ನನೂರು ದಿನ ಬದುಕು ನಿನ್ನೊಟ್ಟಿಗೆ ಕಣ್ಣು ಪಾತೆರಡು ಮನಸ್ಸು ಪದಪಂಡು ನಿನ್ನನು ತೂಯಿ ಕ್ಷಣಟೆ ಕಬಿಯಾಯನು ಅರೆಗಾಲೋಡು മരുഭൂമിയുടെ ബർസാപത്തണ്ട എഞ്ചാവോ അമവാസേഗ് കറിബാനോಡು ചന്ദ്രന തൂണ്ടേത്ത് ಖುಷಿಯಾವೋ. Well, this song is dedicated to all you lovely people out here now. Here we go. ಊರೇ ಮುರುಕಡು ಕರ್ಫ್ಯೂ ಪಾಡಡು ಯಾನ್ ರೀಸನ್ ಕೊರಾಯೆ ಒಂತೆ ಕಾಪುಲ ನಿನ್ನ ಪಲಯನು ಬಾವೆ ಮಲ್ಪಂದೆ ಬುಡಾಯೆ ಯಾನು ಬೇರೆಗೆ ಸೇರಿದಾಂಡು ನನ್ನ ಬೇಗಡು ಬದುಕೆ ನೋಡು ಯಾನು ಪಾಡಿನ ಉಳ್ಳುಗು ಬ್ರಹ್ಮೆಲ್ಲ ಬನಿ ಬರುತ್ತೆ ಉಂಟು ತೊಂಜು ಸೆಲ್ಫಿ ದೆಪ್ಪುಗ ಫ್ಯಾಮಿಲಿನ ಹೈಡ್ ಮಲ್ತು ಸ್ಟೋರಿ ಪಾಡುಗ ಗಳಿಗೆ ಗೊರ ವಾಟ್ಸಾಪ್ ಲಡೈ ಮಲ್ಪುಗ ಒಂದು ಟೈಮ್ ಗುರ್ತು ನಮನೆ ಸಾರಿ ಕೇನಗ ನನ್ನ ಲೈಫ್ ಎಗಿರಿಕಿಟ್ಟ ಸ್ಟೆಪ್ ಪಾಡುಗ ಬಟಾದಿ ನೀತ ಅರೆ ಡೋಂಟ್ ವರಿ ಮದಿ ಮಾಲೆ ನಿನ್ನ ಬರಿಟಿ ಯಾನಲ್ಲೇ This is Sandesh Babana now going on. ಕರಿಯಮಣಿ ರೇಟ್ ದಿನಿ ಕೇನಿತು ಬೈದ ಮದಿಮೆ ಕಿದಿನ ತೀಯರದ್ದು ಪಟ್ಟಲಿಲ್ಲೈದ ಆಲರುದೆ ಬಾಣ ಕೈತು ಕೊರ್ಪಿನ ತೂತೆ ಆಂಡೆ ನಿನ್ನ ಮೋಕ ಸೋದೆ ಸುರುವೆ ಆನೆ ನೂಲು ಪಿದಟಿಕನ ಬೆರಿಯೇ ಬರುವೆ ಅಂಡೆಯನ್ನು ಅರೆ ದಾಯಗೆ ಪೋಟಿವ ಅಣ್ಣಾನೆ. Everybody, come on! Woo! Everybody! ಯಾನಕ್ಕೆ ನೋಡ that is a duty ನೀವು. I think you all know this song, a very old one and a dance number. So feel free to move your hands, all right? Friday night is party time, feeling ready, looking fine. We need to go rumbeando. With the magic in his eyes, shaking every girl inside, grooving like it does the mambo. The man lay all at disco playing sexy, feeling hotter. He's the king, bailando ritmo ragatanga. And the DJ that he knows along the spot, always around to it. There's the J Gomez, the cola salsa. He la baila and he dances, he la canta.
said, hey, ha, hey, hey, heaven to the heaven, save you know I'm happy at the movie at the movie. I said, hey, ha, hey, hey, heaven to the heaven, save you know I'm happy at the movie at the movie. I said, hey, ha, hey, hey, heaven to the heaven, save you know I'm happy at the movie at the movie. Many think it's Progeria, how he comes and disappears. Every move will hypnotize you. Some will call it Chuleria, others say that it's a rare Rastafari frog guitar. No, it's a man layer at disco playing sexy, feeling harder. He's the king bailando with Maragatanga. And the DJ that he knows along the spot, always around to it. There's a day Gomez, la cola salsa. Y la baila, and he dances, y la canta. I said, hey, ah, hey, hey, heaven to heaven, save you know I'm happy at the movie at the movie. I said, hey, ha, hey, hey, heaven to heaven, save you know I'm happy at the movie at the movie. I said, hey, ha, hey, hey, heaven to heaven, save you know I'm happy at the movie at the movie. I said, hey, ha, hey, hey, heaven to heaven, save you know I'm happy at the movie at the movie. I said, hey, ha, hey, hey, heaven to heaven, save you know I'm happy at the movie at the movie. I said, hey, ha, hey, hey, heaven to heaven, save you know I'm happy at the movie at the movie. I said, hey, ha, hey, hey, heaven to heaven, save you know I'm happy at the movie at the movie. I said, hey, ha, hey, hey, heaven to heaven, save you know I'm happy at the movie at the movie. I said, hey, ha, hey, heaven to heaven, save you know I'm happy at the movie at the movie. I said, hey. Well, thank you. Girgit, the background score Maltinar, my best friend and my brother Daryl Maskarnes mandide. It's a kind of little unfortunate. Dayak panda Girgit Malpunagar US editere. Apagalarige tuerateji ennottige. And now Gamza littar Dubai dullere. Aregla itte corona ardu ee mool battadu theater du tuerapeje pandide. So I think I should dedicate this song to him now. I'm sure you know the song, so you can sing along with us, okay? Come on, everybody! Woo! Yeah, DJ! Shake it, shake it, shake it, yeah! Yeah, oh, yeah. एक हो गए हम तुम तो उड़ गए निंदेरे और खन की पायल मस्ती में तो खन खन everybody come on louder come on hey जब पहली बार मिले तुम पे ये तुम निकले तुम पे ये जुबानी धीरे धीरे मैं तुम मचले रे हम्मा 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 हे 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 हम्मा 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 say shawty ba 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 baby चांदनी जैसा एक जन्म मिला तुमको मन में सोचा तो वैसा रुक कर आ नजर हमको हाँसी तुम खुली खुली ये सनम गोरी में बाहें करती है यूं हमने तुमको चुप गाए गाए तो खो ही गए हम तो louder sing this side hey with claps come on
Okay, this side belongs to me, Sandesh. So that side belongs to you. And mask risk de tundule da but all the girls are sitting that side, so I have give it to him. Anile enna mariyadi urapale mar. Okay? Irna start on play. Okay, ready? You guys keep quiet, huh? Alpa friend ulle erpante support all budjana. Oh, हमने तुमको जब गले लगाए तो खो ही गए हम तो. With claps. Oi. Thank you. 1, 2, 3, 4. Agle gain is it? We'll do it again, okay? We'll prove that they are not nowhere close to us. But 1, 2, 3, 4. Whoa. Yeah. Can we do this together now? 1, 2, 3, 4. Hamma. Yeah. 1, 2, 3, 4. Hamma, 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 eh, hamma, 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 hamma. एक हो गए हम तुम तो उड़ गए निंदेरे और गम की पायल मस्ती में गम गम करके रे हम्मा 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 हे हम्मा हम्मा everybody come on हम्मा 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 हे हम्मा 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 हम्मा. Thank you. Hamma. Amma. Sing maltadu omma atunda adora hamma madide. Coquette Superman on get low handicap from AM to PM when they at your serviceman. Yeah. Woo! Everybody come on. Quando me lavo carta, e matto lavo carta. Vamos a sorrir. साजुरा के लिए सभी तो जैसे है आता सगे हो गाड़ी पिता हमें आसोड़िए साजुरा के लिए सुबह होने ना दे साथ खोने ना दे एक दूसरे को हम सोने ना दे तुम मेरा हीरो ओ ओ ओ ओ ओ ओ ओ तुम मेरा हीरो सुबह होने ना दे साथ खोने ना दे एक दूसरे को हम सोने ना दे तुम मेरा हीरो ओ ओ ओ ओ ओ ओ ओ ओ तुम मेरा हीरो boom boom shot shots मारेंगे सारी रात boom boom shot shots मारेंगे boom boom shot shots मारेंगे सारी रात boom boom shot shots मारेंगे उरस होते तक लाली गाला बर आली अरे नस बरले बारा ही तीची बड़ा साली अद अदीर सालोया भगवतीर सालोया अल्कुका साथी बरुन मखरू मागे आलोया आगा टीचर गोरत देखो वरत सुरत आलोया साले Come on. Zali ching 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 Zali ching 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 All hot girls, put your hands up and say, come on.
तू मेरी होने लगे। जय जय दिल धड़काए ओ सीटी बजाए, ओ दिल धड़काए सीटी बजाए, बीच सड़क पे नखरे दिखाए, ओ सार ओ करके इशारे, ओ लड़के ओ लड़के, ओ लड़की आंख मारे आंख मारे, ओ लड़की आंख मारे आंख मारे, ओ लड़की आंख मारे। जब भी कोई लड़की देखूं मेरा दिल दीवाना बोले, गाँव तराना यार झुम झुम के दिल ये बोले। పొన్నులు తుళుడు ఎంచ అవుగుతుండా ఓలుల్లే ఓలుల్లే పణందుల్లేరా దత ओ ओके। जब भी कोई लड़की देखूं मेरा दिल दीवाना बोले, ओले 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 ओले। मुझ पे लुटाती है जवानियाँ, मस्ती लुटाती जिंदगानियाँ, मारे लगे ना पागल मस्त ये दिल ये बोले, ओले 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 ओले। आके दीवाने मुझे सीने से लगा ना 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 गोरिया, गोरिया चुराना मेरा जिया, गोरिया चुराना मेरा जिया, गोरिया चुराना मेरा जिया। दुनिया में लोगों को धोखा कभी हो जाता है, आंखों ही आंखों में। ఎదురంత కెమెరా ఉంటు Well, I'll sing with Sayadri. You have to sing Oh My Darling, okay? Simple. Sayadri. అది ఎన్న పేమెంట్ కన్ఫర్మ్ అండిತ್ತೆ Sayadri. Oh my. जीने के है 4 दिन बाकी है बेकार दिन, ओ जीने के है 4 दिन बाकी है बेकार दिन। जाए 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 एक बार जो जाए, जवानी फिर ना आए, जवानी फिर ना आए। पिया Well, this is Band J and B Vibes Catches on Facebook. Thanking all you lovely people for liking our music. Especially special thanks from Daryl. And Popula Dumbu, light on exercise one piano. चलते चलते मेरे ये गीत याद रखना, कभी टाटा बाय बाय ना कहना, कभी अलविदा ना कहना। अरे रोते हंसते बस यूं ही आप लोग ऐसे ही गुनगुनाते रहना, कभी अलविदा ना कहना, कभी अलविदा ना कहना। ये दोस्ती हम नहीं तोड़ेंगे, तोड़ेंगे दम आ गए, आपका साथ ना छोड़ेंगे। Well, thank you. This is BNB Vibes signing off.